ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಮಾತ ಬಂಧುಲೆಗ್ಲ ಎಂಕಲ್ನ ತಂಡದ ಪರವಾದ ಪ್ರೀತಿಡು ಸ್ವಾಗತ ಮಲ್ತೊಂದು. ಗಜಪರ್ವತವಾಸಿನಂ ಗುಣರತ್ನಾಕರಂ ವಂದೇ ವಾಯುಜೇನ ಪ್ರಪೂಜಿತಂ. ಗುಣರತ್ನಾಕರಂ ವಂದೇ ವಾಯುಜೇನ ಪ್ರಪೂಜಿತಂ. ಕಾರ್ಯಮೇ ಸಿದ್ಧಿಮಾಯಾತು ಪ್ರಸನ್ನೇ ತ್ವಯದಾತರಿ. ವಿಘ್ನಾಶ್ಚ ನಾಶಮಾಯಾಂತು ಸರ್ವತಾ ಗಣನಾಯಕ. ವಿಘ್ನಾಶ ನಾಶಮಾಯಾಂತು ಸರ್ವತಾ ಗಣನಾಯಕ. ವಿಘ್ನಾಶ್ಚ ನಾಶಮಾಯಾಂತು ಸರ್ವತಾ ಗಣನಾಯಕ. ಹರ ಹರ ಶಂಕರ ಶಾಂಬ ಸದಾ ಶಿವ ಈಶ ಮಹೇಶ. ಹರ ಹರ ಶಂಕರ ಸಾಂಬ ಸದಾ ಶಿವ ಈಶ ಮಹೇಶ. ತಾಂಡವ ಪ್ರಿಯಕರ ಚಂದ್ರಕಲಾಧರ. ತಾಂಡವ ಪ್ರಿಯಕರ ಚಂದ್ರಕಲಾಧರ ಈಶ ಮಹೇಶ. ತಾಂಡವ ಪ್ರಿಯಕರ ಚಂದ್ರಕಲಾಧರ ಈಶ ಮಹೇಶ. ಅಂಬಾಸುತ ಲಂಬೋದರ ವಂದಿತ. ಅಂಬಾಸುತ ಲಂಬೋದರ ವಂದಿತ ಈಶಾ ಮಹೇಶ. ಅಂಬಾಸುತ ಲಂಬೋದರ ವಂದಿತ ಈಶಾ ಮಹೇಶ. ತುಂಗ ಹಿಮಾಚಲ ಶೃಂಗನಿವಾಸಿತ. ತುಂಗ ಹಿಮಾಚಲ ಶೃಂಗನಿವಾಸಿತ ಈಶಾ ಮಹೇಶ. ತುಂಗ ಹಿಮಾಚಲ ಶೃಂಗನಿವಾಸಿತ ಈಶಾ ಮಹೇಶ. ಹರ ಹರ ಶಂಕರ ಸಾಂಬ ಸದಾ ಶಿವ ಈಶ ಮಹೇಶ. ಹರ ಹರ ಶಂಕರ ಸಾಂಬ ಸದಾ ಶಿವ ಈಶ ಮಹೇಶ. ತಾಂಡವ ಪ್ರಿಯಕರ ಚಂದ್ರಕಲಾಧರ. ತಾಂಡವ ಪ್ರಿಯಕರ ಚಂದ್ರಕಲಾಧರ ಈಶಾ ಮಹೇಶ. ಅಂಬಾಸುತ ಲಂಬೋದರ ವಂದಿತ. ಅಂಬಾಸುತ ಲಂಬೋದರ ವಂದಿತ ಈಶಾ ಮಹೇಶ. ತುಂಗ ಹಿಮಾಚಲ ಶೃಂಗನಿವಾಸಿತ ಈಶಾ ಮಹೇಶ. ಹರ ಹರ ಶಂಕರ ಸಾಂಬ ಸದಾ ಶಿವ ಈಶ ಮಹೇಶ. ಹರ ಹರ ಶಂಕರ ಸಾಂಬ ಸದಾ ಶಿವ ಈಶ ಮಹೇಶ. ಈಶ ಮಹೇಶ ಈಶ ಮಹೇಶ. ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಮಾತ ಬಂಧುಲೆಗ್ಲ ಎಂಕಲ್ನ ತಂಡದ ಪರವಾದ ಪ್ರೀತಿಡು ಸ್ವಾಗತ ಮಲ್ತೊಂದು. ಕಾರ್ಯಕ್ರಮನ ಪ್ರಾರಂಭ ಮಲ್ತೊಂದುಲ್ಲ ಬಂಧುಲೆ. ಕಾಕಾಜಿಡಿ ಎನ್ಮ ಗಂಟೆ ಇಪ್ಪಾಡು ತೊಂದರೆಜ್ಜಿ ಗಂಟೆಗೆ ಬೇತೆ ಬೇಲೆಜ್ಜಿ ಬ್ಯಾಟ್ರಿ ದೆತ್ತಿಂಡ ಮಾತ್ರ ಉಂತು ನೀವು ಈಗಿನ ಐತ ಬೇಲೆ ಅವು ಮಲ್ತೊಂದು ಇಪ್ಪು. ಅಂಚ ಅದು ಒಂಜಿ ಬುಡೇಟೆ ಒಣಸ್ಸು ನನೊಂಜಿ ಕೋಡಿಡೆ ಮನಸ್ಸು. ಉತ್ತರ ಕೊರೊಡ್ಚಿ ಬಾಲೆ ಅಂದ ಅಂದ ಬನೊಡ್ಚಿ ನಾಟಕ ಅತ್ತೊಂದು ಪೊರ್ಲೂಡೆ ಗುಳ್ಳುದಕ್ಕೆ ಏನು ಹೆಚ್ಚ ಬುದ್ಧಿವಂತಿಕೆ ತೋಜ್ಪಾರ ಬೊಜ್ಪಾರ ಅಲ್ಲಿ. ಸಂವಾದ ಅತ್ತುಂದು ಅಂದ ಅಂದು ಅಂದ ಅಂದು ಬಣ್ಣೀರು ಅತ್ತ ಅಂದ నేను ಪಣ್ಣಿಯರಲ್ಲಿ ಇತ್ತಿನತ್ತೆ ನಾನು ಅಂದಾಯಿ నేను ಪಣ್ಣಿಯರಲ್ಲಿ ಇರ್ತೀನಿ ಪೊರ್ಲುಡೆ ಗುಳ್ಳೊಂದು ಕೇನು ಆ ಪುಂಡ ಇನಿ ಏನಂದನ ಜೋಕುಲಕ್ಕೆ ಪಣ್ಪುಣ ಕೇಣುಜ ಪಣ್ಪುಣ ಕೇಣುಜ ಪಣ್ಪುಣ ಸಮಸ್ಯೆ ಇಂಚಾಯಿನಿ ಸ್ಟೇಜಿಡ್ ಬಣ್ಣಗಣೆ ಅಂದ ಅಂದು ಅಂದ ಅಂದು ಉತ್ತರ ಕೊರಿಯಂಡ ಬೊಕ ಅಪ್ಪೆಮ್ಮೆ ಬಣ್ಣೇನು ಊಟಿಗೆ ನುಣಿ ಇಲ್ಲಲ್ಲ ಅಪ್ಪೆಮ್ಮೆ ಬಣ್ಣೆಲ್ಲ ಒಂತೆ ಅಂದ ಅಂದು ಅಂದ ಅಂದು ಪಣ್ಪುಣ ಅಭ್ಯಾಸ ಬತ್ತನಂದ ದೇವೇರು ಆ ಅವಿನಾಶಿ ಮಹಾದೇವೇರು ನಮ್ಮನ್ನು ಮಾತೇರನ್ಲ ಎಡ್ಡೆಡ್ ಕಾಪುವೇರು ಬಂದುಲು. ಅದಕ್ಕೋಸ್ಕರ ಇನಿ ಭಜನಾ ಮಂದಿರದ ಒಂಜಿ ಕಾರ್ಯಕ್ರಮ ಒಂದುಂಡು. ಒಂಜಿ ಪುಡೇಟು ಒಣಸ್ಸು ಒಣಸ್ಸು ಬೋಡು ನಾನೊಂಜಿ ಕೊಟ್ಟು ಮನಸ್ಸು ಒಣಸ್ಸು ಒಂಜಿ ವೇಳೆ ಲೇಟ್ ಆನದಂಡ ಗ್ಯಾಸ್ಟ್ರಿಕ್ ಶುರುವಾವು. ಒಕೈತೆ ಒಣಸ್ಸು ಸಭಾ ಕಾರ್ಯಕ್ರಮ ಉಳ್ಳ ಕೊರ್ಪುಜೀರು ದಯವಂಡ ಸಭೆಗೆ ಜನ ಗುಳ್ಳುಜೀರು ಒಣಸ್ಸು ಗುಳ್ಳು ಕೊಟ್ಟಿ ಬಿಟ್ಟಿಗೆ ಸೀದಾ ಪೋಪೇರಂದು ಒಣಸ್ಸು ಉಂತಾದು ಆಂಡಲ್ಲ ಸಭಾ ಕಾರ್ಯಕ್ರಮ ಜನ ಬೋಡು ಅಂದಿಲ್ಲ ಸಭಾ ಕಾರ್ಯಕ್ರಮ ಬೋಡು ದಯವಂಡ ಹಾಕ್ಲಿ ದುಡ್ಡು ಕೊರಿಯರ ವತ್ತನಾಕ್ಲಿ ಎಂಕ್ಲು ದುಡ್ಡು ಕೊಣಯರ ವತ್ತನಾಕ್ಲಿ ಅಂಚೆ ಅದು ಎಂಕ್ಲು ಕಾಪೋಡಿ ದಯಪಂಡ ದುಡ್ಡು ಕೊರಿಯರ ವತ್ತನಾಕ್ಲಿ ವೇದಿಕೆಗಳು ಎತ್ತಿಜಿಂದ ಎಂಕ್ಲು ದುಡ್ಡು ಕೊಣಯರ ವತ್ತನಾಕ್ಲಿಗೆ ದುಡ್ಡು ಒಳ್ತು ಊರುಕುನಿ ಅಂಚೆ ಅದು ಅವಳ ಬೋಡು ಇಂದುಲ ಬೋಡು ಒಣಸ್ಸು ಒಂಜಿ ವೇಳೆ ಹೆಚ್ಚು ಕಮ್ಮಿ ಅಂಡ ಗ್ಯಾಸ್ಟ್ರಿಕ್ ಆವು ಶುಗರ್ ದಕ್ಲೆಗ್ ಒಂತೆ ಸಮಸ್ಯೆ ಆವು ಅತ್ತಂದಾಂಡ ಒಣಸ್ಸುಡು ಬಂಜಿ ಹಾಳಾಣದಾಂಡ ಒಂಜಿ ಕೊಟಕ್ಕೆನ ಕಣ್ಣ ಚಾಪರ್ಲ ಮಾರೆ ಸರಿ ಒಂಟಿ ಸರಿ ಆಪುಂಡು ಗೋಮ ಸತ್ತೋಡ್ಲ ಸರಿ ಆಪುಂಡು. ಮನಸ್ಸು ಹಾಳಾಣದಾಂಡ ಪೂರ ಪೋಂಡು ಬಂದುಲೆ. ಈ ಮನಸ್ಸು ಹಾಳಾಯಿನ ಪರಿಣಾಮಡು ನಮ್ಮ ಇನ್ನಿಗೆ ಎಣ್ಣೆವೆ ಆಸಿಡ್ ದಾಳಿ ಯೂನಿಫಾರ್ಮ್ನಲ್ಲೇ ಬಂದು ಪ್ರೀತಿ ನಿರಾಕರಿಸಿದ್ದಕ್ಕಾಗಿ ಆಸಿಡ್ ದಾಳಿ ಮಾಡಿದ ಅಂದು ಪೂರ ಬರ್ಪುಣೆ ಒಲ್ಪಡದು ಮಂಡ ಮನಸ್ಸಿಡ್ದು ಅಂಚಾದಿ ನೀ ಮನಸ್ಸಿಡ್ದು ಸಮಸ್ಯೆ ಆಗಿಡದವರ ಪ್ರಪಂಚದ ಹಾಳು ಜೋಕುಲಾನ್ ಇಪ್ಪೇರು ಹಾಳು ಅಪ್ಪೆನಕಲಿಪ್ಪೇರು ಬಣ್ಪುಣ ಕಾಲುಡು ಹೆತ್ತ ಮಗುವನ್ನೇ ಉಸಿರು ಕಟ್ಟಿಸಿಕೊಂಡು ಸೂಟ್ ಕೇಸಲ್ಲಿ ಕೊಂಡೋದಂಥ ತಾಯಿಯಿಂದ ನಮಗೇನೊಂದಿಲ್ಲ. ಅವಾಗ ಮಾತೃತ್ವ ಬಣ್ಪುಣಂಚಿನ ಓಡಿಬೋಂಡು ಆಣು ಜೋಕುಲನ್ಲ ಅಪ್ಪೆ ಅಮ್ಮನ ಬುಡ್ದು ಬಾಡುವ ಪೊಣ್ಣು ಜೋಕುಲು ಬುಡ್ದು ಬಾಡ ಬಣ್ಪುಣ ಸಂದರ್ಭ ಮೊರನೆ ಒಂಜಿ ಗಂಟೆ ರಾತ್ರಿಗೆ ಸಿ ಸಿ ಕ್ಯಾಮರಾ ತುನಾಗ ಒಂಜಿ ಬೆಡ್ಶೀಟ್ ಪುರಳೊಂದುಂಡು ಮಾರ್ಗದವರಿಟ್ಟು ಮಾರ್ಗದವರಿಟ್ಟು ಬೆಡ್ಶೀಟ್ ಪುರಳೊಂದು ತಿಪ್ಪುನಾಗ ಪೋದು ಬೀಟು ಪೊಲೀಸ್ ದಾಖಲು ತೂನಾಗ ಒಂಜಿ ಇಲ್ಲದ ಅಪ್ಪೆನು ಸುಂದು ಇದ್ಕೊಳೋದು ಮಾರ್ಗದವರಿಟ್ಟು ಬಿಡ್ತೇವೆ. ಸಿ ಸಿ ಕ್ಯಾಮರಾ ತೂನಾಗ ಮಗಲ್ಲ ಮರ್ಮ ಎಲ್ಲ ಮಲ್ತನ ಬೇಲೆ. ಒಂಜಿ ವಾರ ದುಂಬು ನಮ್ಮ ಟಿವಿ ಹಿಡಿದು 80 ವರ್ಷದ ವೃದ್ಧೆಯನ್ನು ಆಸ್ತಿಗಾಗಿ ಗೃಹ ಬಂಧನದಲ್ಲಿಟ್ಟ ಮಗ ಮತ್ತು ಸೊಸೆ. ಅವಾಗ ಭಾರತ ವಿಶ್ವಗುರು ಒಯ್ಕು ಭಾರತ ವಿಶ್ವಗುರು ಭಾರತನ ವಿಶ್ವಗುರು ಲೆತ್ತನಂಚಿನಂಚಿ ನಮ್ಮ ಲೋಕಾಯುಕ್ತ ದಾಳಿ ಅಲ್ಲಿ ಕೋಟಿಗಟ್ಟಲೆ ಪತ್ತೆ ಅಂದ ಮಣ್ಣೆಕ ಭಾರತನ ವಿಶ್ವಗುರು ಲೆತ್ತಿನಿ. ಅಲ್ಲಿ ನೋಟು ಲೆಕ್ಕ ಮಾಡುವ ಮಿಷಿನ್ ಹಾಳಾಯಿತು. ಆ 5 ಮಿಷಿನ್ ಹಾಳಾಗಿ ಡಬ್ಬಿಯಲ್ಲಿ ಕೊಂಡೋದ್ರು ಬಣ್ಪುಣೆಕ ಲೋಕ ಭಾರತನ ವಿಶ್ವಗುರು ಲೆತ್ತಿನಿ. ಅತ್ತ ಅಪ್ಪಮ್ಮನ ವೃದ್ಧಾಶ್ರಮಕ್ಕೆ ಸೇರ್ಸಾಯನೆಕ ವಿಶ್ವಗುರು ಲೆತ್ತಿನಿ. ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇತ್ತು ನಂಚಿನ ದೇಶ ಉಂಡು ನಾಂಡ ಅವು ನಮ್ಮ ಪುಣ್ಯ ಭೂಮಿ ಭಾರತ. ಐಕ್ಕೋಸ್ಕರ ಭಾರತನ ವಿಶ್ವಗುರು ಒಂದು ಬಂಡೇರು ಬಂದುಲೆ ಭಗವದ್ಗೀತೆ ಶ್ರೀಕೃಷ್ಣ ಪರಮಾತ್ಮೆಲ ಬಣ್ಣೆಂಚಿನ ಬಂಡ ಗ್ಲಾನಿರ್ಭವತಿ ಭಾರತ. ನೆಕ್ಸ್ಟ್ ಏನ್ ಅವತಾರ ಮಲ್ತೊಂದು ಬರ್ಪುಂಡ ಭಾರತಡ್ ಬರ್ಪೆ ದಾಯೆ ಮೂಲು ತಂತ್ರಜ್ಞಾನ ಆಧಾರಿತ ದೇಶ ಅತ್ತು ಇದು ಧಾರ್ಮಿಕ ಆಧಾರಿತ ದೇಶ. ಪ್ರಕೃತಿಡ ದೇವರನ್ನು ದೂಪ ನಮ ಅಕಲು ವಾಟರ್ ಲೆಕ್ಕ ನಮ್ಮ ಜಲದುರ್ಗೆ ಲೆಪ್ಪುವ, ಅಕಲು ಫಾರೆಸ್ಟ್ ಲೆಕ್ಕ ನಮ್ಮ ವನದುರ್ಗೆ ಲೆಪ್ಪುವ, ಅಕಲ ರೈಸ್ ಲೆತ್ತನೆ ನಮ್ಮ ಅನ್ನಪೂರ್ಣ ಲೆಪ್ಪುವ, ದೈವ ದೇವರನ್ನು ದುನ್ನ ಪಂಜುರ್ಲಿ ಅಕಲ್ ಬಜಿ ಪಿಗ್ ಅಂದ ಲೆಪ್ಪುಣೆ ನಮ್ಮ ಇಟ್ಲ ದೇವರನ್ನು ದುಯ್ಯ, ಸ್ನೇಕ್ ಅಕಲ್ ಬಜಿ ಕೋಬ್ರ ಅಂದ ಲೆಪ್ಪುಣೆ ನಮ್ಮ ನಾಗದೇವರಂದು ದುಯ್ಯ. ಪ್ರತಿಯೊಂಜಿ ಪ್ರಕೃತಿಯ ಜೀವಿಡ್ಲ ಒಂಜಿ ಮರಟ್ಲ ಬ್ರಹ್ಮ ವಿಷ್ಣು ಮಹೇಶ್ವರನ ತೂಯಿನಂಚಿನ ದೇಶ ನಮ್ಮ ಮೂಲತೋ ಬ್ರಹ್ಮರೂಪಾಯ. ಒಂಜಿ ಮರತ ಬೇರೆಡು ಬ್ರಹ್ಮದೇವರುಳ್ಳ ರೈಕ್ ಬಾಲೆ ಕುಸಾರಿಜಿಂದ ಬೇರಿನ ತರೆದ ನಕ್ಕಾಲೆ ಅನ್ಕುಲೆ ಸೃಷ್ಟಿಯಾಯಿ ಬೆಟ್ಟಿಗೆ ಬಾಲೆಗೆ ಬೇರೆಡು ಮರ್ದದ ಇದಿಪ್ಪುವರಿಗೆ ದೇವೇರಿ ಮಧ್ಯೆ ಅಥವಾ ವಿಷ್ಣು ರೂಪಿಣಿ ಪಾಲನ ಕರ್ತೆ ವಿಷ್ಣು ಇಪ್ಪುಣೆ ಮಧ್ಯಡು ಐಕ ಪಾಲದ ಕೆತ್ತದ ಕಸಾಯ ಬರಲಿ ಆಟಿ ಅಮಾವಾಸ್ಯದಾನಿ ಮಣ್ಣೆ ಪಾಲನೆ ಸರಿಯಾವಡ ಪೂರ್ವ ದೈವ ದೇವರ ಇಟ್ಟುಳ್ಳೇರಿ ಅಗ್ರತೋ ಶಿವರೂಪಾಯ ಅವಿನಾಶಿ ಮಹಾದೇವ ದೇವರಿ ಪುಣೆವಳು ಬಂಡ ಮರತ ಕೊಡಿಟ್ಟು ದಾಯಿ ಇರೇ ಪುಣೆವಳು ನಮ್ಮ ಪೆಟ್ರೋಲ್ ಬಾಡೋಣ ಪೆಟ್ರೋಲ್ ಪಂಪ್ಗೆ ಹೋಡು ಹುಷಾರಿ ಜಿಂಡ ಆಸ್ಪತ್ರೆಗೆ ಹೋಡು ಶಾಲೆ ಕಲ್ಪೋಡ ಶಾಲೆಗೆ ಬೋಡು ನಮ್ಮ ಉಂತುನಾಡೆ ಮೂಂಕುದಾಡೆಗೆ ಆಮ್ಲಜನಕನ ಮತ್ತು ಕೊಣದು ಗೊರಪೆರತ್ತ ಅವು ಏರುವಂಡ ಅವಿನಾಶಿ ಮಹಾದೇವ ದೇವಿರು. ಅಲ್ಲಿ ಹಸಿರು ಇದ್ರೆ ಮಾತ್ರ ಇಲ್ಲಿ ಉಸಿರು. ಐಕ್ಯ ಭಾರತನ ವಿಶ್ವಗುರುಂದುಲೆತ್ತನೆ ಬಂದರು. ಇನ್ನು ಕೌಟುಂಬಿಕ ವ್ಯವಸ್ಥೆ ಎತ್ತು ದೂರ ಒಂದುಂಡು, ಪ್ರಕೃತಿಯತ ಹಾನಿಯ ಒಂದುಂಡು. ನೆತ್ತ ಬಗ್ಗೆ ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಆಲೋಚನೆ ಮಲ್ಪಡಾತೆ ಅತ್ತಂದೆ ಕೇವಲ ನಮ್ಮ ಜೋಕ್ಲಿಗೆ ಹಣದ ಹಿಂದೆ ಓಡ್ಲಿಕ್ಕೆ ಕಳಿಸಿದ್ರೆ ಖಾಲಿ ಅಪ್ಪಮ್ಮನ ಪಾಲಗ ಕಾತದು ಸೈನೇಟ ಉಳಾಯ್ದೀಪ ಜೋಕುಲು ಗುಣದ ಹಿಂದೆ ಓಡ್ಲಿಕ್ಕೆ ಕಳಿಸಿದ್ರೆ ಅಪ್ಪ ಅಮ್ಮನ ಲಾಸ್ಟ್ಗೆ ಆಶ್ರಮಗ ಬಾಡಂದೆ ಬುರ್ಲುಡೆ ತೂಪ. ಐಕೆ ನನತ ಜೋಕ್ಲನ್ನು ಗುಣತ್ತ ಬೆರವಡೆ ಬಳಿಪೇರ ಕಲ್ಪ ಅವಡು. ಮೊನ್ನೆ ರಿಟೈರ್ಡ್ ಬ್ಯಾಂಕ್ ಮ್ಯಾನೇಜರ್ನ ಮಗಳು ಕೋಟಿಗಟ್ಟಲೆ ಖರ್ಚು ಮಲ್ತದ ಕಲ್ಪಾದ ಫರಣ್ಗೆ ಮದ್ಮೆ ಮಲ್ತ ಕೊರ್ದಿತ್ತೀರಿ. ಮುಲ್ಪ ಅಮ್ಮೇರು ಸೈತೀರಿ, ಪೊಲೀಸ್ ದಾಖಲು ಫೋನ್ ಮಲ್ತೀರಿ, ದಾನೆ ಮಲ್ಪೋಡು ಪುಣಾನು ಕಣಕ್ಕಿತ್ತಂದ್ರೆ ಸುಡ್ಲೆ ಜಿನ ದಾಖಲೆ ಉಂಡಲ್ಲ ಓಡೆ ಮುಟ್ಟ ಇತ್ತನ್ನಪಗ ನಮ್ಮ ಪರಿಸ್ಥಿತಿ. ತೇಪಂಡ ಮುಳು ದುಡ್ಡು ದುಂಬು ಏತು ವಿಶ್ವಾಸ ತಿನ್ನ ಅರಮಣ್ಯರ ಬಂಡ ಇಲ್ಲಿಗೆ ಬಾಗಿಲು ಹೆಜ್ಜಾಂಡಿಗೆ ವಿಶ್ವಾಸ ಕಮ್ಮಿ ಅಂಡು ಬಾಗಿಲು ಬರ್ತಂಡು ಐಡ್ದೊಕ್ಕ ವಿಶ್ವಾಸ ಕಮ್ಮಿ ಅಂಡು ಬೀಗ ಬರ್ತಂಡು ಇತ್ತ ಐಡ್ದಲ್ಲ ವಿಶ್ವಾಸ ಕಮ್ಮಿ ಆದ ಸಿ ಸಿ ಕ್ಯಾಮರಾ ಒಯ್ದು ನಾನು ಅವಳು ಅವಳು ಹೊಟ್ಟೆ ಮಲ್ತದ ಕ್ಯಾಮರಾ ದಿಕ್ಕಾರೆ ಮಾತ್ರ ಬಾಕಿ. ತೇಪಂಡ ಓಡಿ ಮುಟ್ಟ ಕೌಟುಂಬಿಕ ವ್ಯವಸ್ಥೆ ಮುರಣಿ ನಮ್ಮ ಡೈವರ್ಸ್ ಕೋರ್ಟ್ ಗುಂಜಿ ಕಂಡನಿ ಬಡಿದಿ ಮಗೆ ಬತ್ತೇರಿಗೆ ಬತ್ತ ಪಂಡೇರಿಗೆ ಎಂದು ಎಂಕ್ಲೆಗ್ ಬೊಲ್ಪುಗ್ ಲಕ್ಕಿಬಿಟ್ಟಿಗೆ ಲಡಾಯಿ ಶುರು ಆಪುಂಡು ಒಂದು ಎಂಕ್ಲೆಗ್ ಡೈವರ್ಸ್ ಬೋಡು ಜಡ್ಜಿ ಉಂತ ಅದಕ್ಕೆ ಎಂಡೇರಿ ದಾಯ್ತ ಸಮಸ್ಯೆ ಇಂಚಿನ ಡೈವರ್ಸ್ ಬೊಡೆದಿ ಪಣಪುಣಿಗೆ ಪೇಸ್ಟನ್ನು ತಿರ್ತಿಡ್ದು ಒತ್ತೋಡು ಮಗೆ ಪಣಪುಣಿಗೆ ನಡುಡ್ದು ಒತ್ತೋಡು ಕಂಡನಿ ಪಣಪುಣೆ ಮಿತ್ತಿಡ್ದು ಒತ್ತೋಡು ಅಂಚೆ ಅದು ಕೂಲಿ ದಕ್ಕಣಗಳೇ ಲಡಾಯಿ ಶುರು ಆಪುಂಡು ಬೊಡ್ಚಿ ಎಂಕ್ಲೆಗ್ ಡೈವರ್ಸ್ ಕೊರ್ಲೆ ಆತನಾಗ ಜಡ್ಜಿ ಬಂಡೇರಿಗೆ ಎಂದು ಸುಲಭದ ವಿಷಯ ಮೂಜಿ ಪೇಸ್ಟ್ ಪತಂಪೊಳಿ ಇಲ್ಲಾಡಿ ತಿರ್ತಿಡ್ದು ಒತ್ತುನಾಯಿ ತಿರ್ತಿಡ್ದೆ ಒತ್ತಾಡು ನಡುಡ್ದು ಒತ್ತುನಾಯಿ ನಡುಡ್ದೆ ಒತ್ತಾಡು ಮಿತ್ತಿಡ್ದು ಒತ್ತುನಾಯಿ ಮಿತ್ತಿಡ್ದೆ ಒತ್ತಾಡು ಲೇಪಂಡ ಮಿತ್ತು ಖಾಲಿ ಅನಗ ನಡುಕು ಬರೋಡೆ ನಡುಟ್ಲ ಖಾಲಿ ಅನಗ ತಿರ್ತಿಡ್ದು ಒತ್ತೋಡಿ ಐಕ್ಕೋಸ್ಕರ ಕುಟುಂಬ ಹಾಳು ಮಲ್ಪೊಡ್ಚಿ ಆ ಅಂದಾತ ಬಂಡೇರು ಮೂಜಿ ಪೇಸ್ಟ್ ಪತ್ತೊಂದು ಇಲ್ಲಡೆ ಹೋಯಿರು ಸರಿ ಇತ್ತಾರೆ ಗಂಡನಿ ಬಡಿದಿ. ಇನ್ನು ಎಲ್ಲೆಲ್ಲ ವಿಷಯಕ್ಕೆ ದಾಂಪತ್ಯ ಜೀವನ ಹಾಳೋ నుండు ಜೋಕುಲು ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಯಾಣ ಫೇಸ್ಬುಕ್ ದಾಯ ಉಳ್ಳೇರು ಅಪ್ಪೆ ಮನ ಲೋಡ್ ಡೌನ್ ಮಲ್ಪುಣ ಬಿಡ್ದು ಡೌನ್ಲೋಡ್ ಜಾಸ್ತಿ ಆವಂದಾಯ ಉಂಡು ಸೆಟಪ್ ಆಪುಣ ಪ್ರಯಾಡು ಆಸಿಡ್ ದಾಳಿ ಆ ದಾಳಿ ಇಂದು ದಾಳಿ ಮಾರ್ಕ್ ಸಿಗದ್ದಕ್ಕೆ ಆತ್ಮಹತ್ಯೆ, ಬುದ್ಧಿವಾದ ಹೇಳಿದ್ದಕ್ಕೆ ಆತ್ಮಹತ್ಯೆ, ಮೊರನಂಜಿ ಪೊಣ್ಣು ಆತ್ಮಹತ್ಯೆ ಮಲ್ತ ನೆಂಜಿನ ಗೊತ್ತುಂಡ ಪಿಂಪಲ್ ಬಿದ್ದದ್ದಕ್ಕೆ. ಸಿಂಪಲ್ ವಿಷಯ. ನನ್ನ ಪಾತ್ರ ಕಜ್ಜಿ ಬಾಕಿದ ಪ್ರಾಣಿ ಲೆಕ್ಕ ಲೆಕ್ಕ ಪೆದ್ದೋಡು ಬುಡೋಡು ಬುದ್ಧಿವಾನ್ ಕಜ್ಜಿ ಕೇಳಿ ಲೆಕ್ಕ ಕಾಸು ಕೊರುದು. ಐಕೋಸ್ಕರ ಇನ್ನು ನರಮಣ್ಣಿನ ವಿಶ್ವಾಸ ಕಮ್ಮಿ ಆದು ಇದ ಇಡಗೇರಂಡ ಗೋಳಾಂಡ ಕೊಲೆದಂಡ ಸುಲಿಗೆ ಅಂಡ ಆತನ ಇಡೆ ಮಲ್ಲ ಮಲ್ಲ ಮಂತ್ರಿಲು ಬರ್ಪುಂಡ ಪೂರೆಲ್ಲ ಚಕ್ಕ ಮಲ್ತಾದು ಸ್ಟೇಜ್ ಬುಡ್ದು ಕೊರ್ಪುಣೆ ನಾಯಿ ಅಂದ ತದುಲಿ ನಾಯಿನ್ಲೆ ತೋರಪಿ ದಯಪಂಡ ನಾಯಿಗೆ ದುಡ್ಡುದ ಸಂಗತಿ ಗೊತ್ತಿಜ್ಜಿ. ನಾಯಿಗಳ ದುಡ್ಡುದ ರುಚಿ ದಿಕ್ಕಿಂಡ ಅವು ಕಂಡ್ಕೊಂಡು ಇಂದ ಒಂಜಿ ಬಾಂಬ್ ಉಂಡು ಒಂಜಿ 5 ಲಕ್ಷ ಕೊರ್ಪಂಡ ಐನ್ ನೀರುಳ್ಳಿ ವಜೆ ಅಂದ ಅನ್ಪೆ. ಈ ದುಡ್ಡುದ ಬಿರಬಿಡೆ ಬೋದು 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 ಮಾನವೀಯ ಸಂಬಂಧలు ದೂರ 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 ಅದು ಇನಿ ಈ ನಮನದ ಸ್ಥಿತಿ ದಾಯಕ ಬರೋದುಂಡು ಬಂಡ ಸಂಸ್ಕಾರ ದಿಂಜಾವಡು ಸಂಸ್ಕಾರ ದಿಂಜಾವಡು ಸಂಸ್ಕಾರ ದಿಂಜಾವಡು ಓಳಪ್ಪ ಗಾಳಿ ಬೋಂಡ ಪೆಟ್ರೋಲ್ ಪಂಪುಡ ಅವಳು ಅವಳು ದಿಂಜಾವಳಿ ಸಂಸ್ಕಾರ ಇತ್ತೆ ಅವಳು ದಿಂಜಾವಣೆ ಅವಳು ದಿಕ್ಕುಣು ಸಂಸ್ಕಾರ ದಿಂಜಾವಣ ಕ್ಷೇತ್ರಲೇ ಇಂಚಿನ ಭಜನಾ ಮಂದಿರಳು ಬಂದುಲೆ ಐಕೋಸ್ಕರ ಬಣ್ಣಿ ಇಂದು ಪುರಾಣಕ್ಕೆ ಸಂಸ್ಕಾರ ದಿಂಜಾವಣ ಪೆಟ್ರೋಲ್ ಪಂಪುಲು ಇತ್ತು ಲೆಕ್ಕ ಧಾರ್ಮಿಕತೆ ದಿಂಜಾವಣ ಒಂಜಿ ರೀಚಾರ್ಜ್ ಮಲ್ಪು ಲೆಕ್ಕ. ತೇಬಣ್ಣ ನಮ್ಮ ಮೊಬೈಲ್ಗೆ ರೀಚಾರ್ಜ್ ಮಲ್ಪುವ ತಡೆ ರಾಪುಜಿ ನಂಗೆ ಟಿವಿಗೆ ರೀಚಾರ್ಜ್ ಮಲ್ಪುವ ತಡೆ ರಾಪುಜಿ ಅಪಗ ಈತ ಕೊರ್ರ ಕೊರ್ನ ಅಂಚಿನ ದೇವರ್ನ ಭಕ್ತಿಗೆ ರೀಚಾರ್ಜ್ ಮಲ್ಪುಣೆ ಅಪ್ಪ. ಐಕೆ ವ್ಯಾಲಿಡಿಟಿ ಇಜ್ಜತ್ತ ಐಕೆ ಸಿಮ್ ಇಜ್ಜತ್ತ ಅವೇ ಆತ್ಮ ಪಣ್ಪುಣಂಚಿನ ಸಿಮ್ಗೆ ಇಂಚಿನ ಭಜನಾ ಮಂದಿರ ಕೇಂದ್ರಕ್ಕೆ ಬರ್ತದೆ ಒಂತೆ ಚಾರ್ಜ್ ಮಲ್ತೊಡ್ಲೆ ನಿಕ್ಲಿ ಮೂಲ ಆಯನ ಚಾರ್ಜ್ ಮಾತ್ರ ಕಡೇಕ್ ನಮನ ದೈವಸ್ಥಾನ ದೇವಸ್ಥಾನಲೆಡ ಆಯನಂಚಿನ ಚಾರ್ಜ್ ದೇವರನು ದೇವರು ಕಡೆಮುಟ್ಟ ಕಾಪುವೀರು ಪಣಪುಣಂಚಿನ ಉದ್ದೇಶ ಐಕ ಪಾಪ ಭೀತಿ ದೈವ ಪ್ರೀತಿ ಸಂಗನೀತಿ. ಇನಿ ನಮ್ಮ ಸಾಂಸಾರಿಕ ವ್ಯವಸ್ಥೆಲು ಜೋಕುಲು ಸುಲಭ ಹಾಳಾದ ಪೋಯಪ್ಪ ಮೊಬೈಲ್ ಅನ್ಕೊಂಡೆ ನಮ್ಮ ಅವು ವಿಷಯ ಅಲ್ಲ ಅಂದು ದಯಪಂಡ ಇತ್ತಿ ಕಾರ್ಯಕ್ರಮಡು ಮೂಲ ಹೆಚ್ಚಿನ ಕಲಗಾಯ್ತು ಮೊಬೈಲ್ ಇಜ್ಜಿ ಇಜ್ಜಿನ ಕಾರ್ಯಕ್ರಮಡು ನಮ್ಮ ಕಾರ್ಯಕ್ರಮ ಆಯ್ಲೆಕ್ಕ ನೀ ಅಕ್ಕಲ ಒಂದು ಆವಂದೆ ಪುಟು ಗೊತ್ತುನ ಅಂಡ ಮೂಳು ಹೆಚ್ಚಿನ ಒಂಜಿ ಕೇನೋಡು ವಣ್ಪುಣಂಚಿನ ವಿಷಯ ಎಡುಗುಲ್ಲುದಾರ ಐಕೋಸ್ಕರ ಈ ಊರುಡೊಂಜಿ ದೇವಿ ನಗರ ವಣ್ಪುಣ ಪುದರ ದಿನಕ್ಲ ಅವಿನಾಶಿ ಮಹಾದೇವ ಒಂಜಿ ಭಜನಾ ಮಂದಿರ ಇತ್ತನೆಕ್ಲ ಮೂಡೊಂಜಿ ಸಂಸ್ಕಾರ ಉಂಡು ಒಂದು ಬಂಡದು ಗೊತ್ತಾಪುಂಡು. ದಯಪಂಡ ನಿಖಿಲ್ ಕುಳ್ಳುನಂಚಿನ ಒಂಜಿ ರೀತಿ ತೂನಾಗ ನಿಖಿಲ್ ಕೇಳುನಂಚಿನ ಒಂಜಿ ರೀತಿ ತೂನಾಗ ಮುಳು ಒಂತೆ ಸಂಸ್ಕಾರ ಉಂಡು ಇಚಿಂದಂಡ ನಣತಕ ಕಾಲೋಡು ಭಂಗ ಉಂಡು ಮುರಣಿ ಏತು ಸಂಸಾರಗಳು ಇನಿ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಜೋಕುಲು ಮೊಬೈಲ್ ಹಾಳಾದ ಪೋಯ ವಣ್ಕ ಮಲ್ಲಾಕಲೆಂಚಲ್ಲ ಮುರಣಿ ಕಂಡನಿ ಮೀಯರ ಗೋಣಗಳ ಟೇಬಲ್ದ ಮಿತ್ತು ಮೊಬೈಲ್ ದಿದ್ದು ಗೋತಿ ಲಾಕ್ ಆನ್ ಪೆರಮರ ತಿಂದು ಕಂಡನೆ ಕಂಡ ಬೊಡೆದಿಡ ಬಂಡಿ ನೀರು ದೋಸೆ ಅನ್ಪು ಬೊಡೆದಿ ನೀರು ದೋಸೆ ಮೈತೊಂದುಲ್ಲ ಕೆಲವಿಲ್ಲ ನೀರು ದೋಸೆ ಮೈತನ ಆಜಿ ತಿಂಗಳನ್ನೆಲ್ಲ ಗೊತ್ತಾಗ ದಯಪಂಡ ಅರ್ಧ ಬಂದ ಗೋಡೆ ಹಿಡಿಪು. ಕೆಲವು ಕಿಟಕಿಟ ಪಿದಾಯಿ ಕಾರ್ಡ್ ಇತ್ತಲ್ಲ ಪಂಡ್ರ ಪೂಜೆ ఒక ಐನೇ ಲಕ್ಕಾದ ಚಟ್ನಿ ಹಿಡ್ದು ಆತ ನೀರು ದೋಸೆದ ಬಂದ ಇಪ್ಪು ಒಡೆದು ನೀರು ದೋಸೆ ಮೈತೊಂದು ಇಪ್ಪುನಾಗ ಕಂಡ ನನ್ನ ಮೊಬೈಲ್ಗೆ ಮೆಸೇಜ್ ಬರೋದು ಇಂಚಿ ಕರ್ಮ ಬೇರೆಗೆ ಮೆಸೇಜ್ ಬರ್ಪಣೆ ಕಾವಳಿ ತೀರ್ತದಿ ಕೈ ವಚ್ಚಿದ್ದು ಪೋತೂನಾಗ ಇಂಚಿನ ಎಟು ಬರೋದುಂಡು ಮುಕ್ಕಾಲು ಗಂಟೆಯಿಂದ ಮೆಸೇಜ್ ಮಾಡ್ತಾ ಇದ್ರು ರಿಪ್ಲೈ ಮಾಡಲ್ವ ಚಿನ್ನು ನನ್ನ ಮೇಲೆ ಕೋಪನ ಪುಟ್ಟ ಮದ್ಮೆಗೆ ತುಂಬುದ ಪ್ರೀತಿ ಮರತ್ತೆ ಪೋಪನ ಪುಟ್ಟ ಈ ಪುಣ್ಯಾತ್ಮ ಗೊತ್ತುಂಡ ಬೇ ಡವ್ ಸಾಬೂನು ಪಾಡದು ತೀರ್ನಾಥ ಬೊಲ್ದಾಪೆ ಅಂದ್ ಮೀ ಒಂದುಲ್ಲು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ಲಲಲಲಲಲಲಲ. ನೀನು ಎಲ್ಲಿರುವೆ ಮೀದು ಬಣ್ಣೆಟ ಕಾತಲ್ ಬಿಡಿದ್ದು ಬಲ ಮಗ ಬಂಡಲ್ ಮಂಡೆ ವಚ್ಚಿದ್ದು ಬಣ್ಣಗ ಬಂಡಲ್ ಇಲ್ಲಿರುವೆ ಮೊಬೈಲ್ ತೋಜ್ ಪಾದ ಬಂಡಲ್ ಅಲ್ಲಿಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಬಚ್ಚಂಗಾಯಿ ಕಡಪುಂಡ ನಿನ್ನ ಅಮ್ಮಿ ಏರಿಯಾ ಉತ್ತರ ಕೊರ್ರ ಬಂಡೆ ಬೊಲ್ಪುಂಟ ಉತ್ತರ ಕೊರ್ದು ಪೆಟ್ಟಾಪುಡು ಬಂಡೆ ತೂತುನ ವೈರಸ್ ಡೇ ಪೋಯಿನಿ ಬುಡುಮ್ಮ ಗುವಿಲುಗಳಾಗಿ ಬೊಕ ನಮ್ಮ ವಣ್ಪ ದೇವರೇ ಕೊಯ್ಕೋಸ್ಕರ ಬಂಗ ಕೊರಿಯ ಮುಳಿತೆ ತಿನಿಯರ ತಿನ್ನಂಡ ಬಾಕಿದ ಪೂರ ಹೂವು ಇತ್ತಿಲ್ಲ ತಿನ್ನೋಡು ಜೀಗುಜ್ಜೆ ಬಟಾಟೆ ಕೆರೆಂಗದ ಪೋಡಿ ಇತ್ತಿಂಡ ಗ್ಯಾಸ್ಟ್ರಿಕ್ ಇತ್ತಿನ ದೂರ ಹೊಡೆದೆ ಕೈ ಮುಗಿಯು ಇಂಕ ಬೊಡ್ಚಿ ಒಂದು ಯಾನು ಮೂಲು ಮುರನ್ ಸಮಾಧಾನ ಮಲ್ತದೆ ಅಂದು ಇರುವತ್ತೆನ್ಮ ಕೆರೆಂಗದ ಪೋಡಿ ತಿಂದುದು ಮಣದನಿ ಬಂಜಿ ಎರ್ಕು ನೆಡಬೇಕ ಸ್ವಾಮಿ ಮಹಾದೇವ ವಾ ಜನ್ಮಡು ಮಲ್ತಾರ ಪಾಪಗೆನ್ನ ಬಂಜಿ ಎರ್ಕುದ್ರು ಬಂಡ ಮಹಾದೇವ ದೇವಿರದಲ್ಲ ಪಂಪುಡು ಗಾಳಿ ವಾಡ್ನೇನು ಧೂಮುಣಿ ತಿನ್ನಾಗ ಜಾಗ್ರತೆ ಅಂತ ഒരു ಹುಡುಗಿ നടത്തുന്ന പോണ ಕುಕ್ಕುದ ತೋಟದ ಉಂಡು ಬಂದಿಲ್ಲ ಕುಕ್ಕುನೆ ಇಲ್ಲೊಂದು ತೂಯಿನ ಕಣ್ಣು ಆಸೆಯಿನ ಮನಸ್ಸಿಗೆ ಲೆತೊಂದು ಪೋಯಿನ ಕುಕ್ಕುದ ಮರತಾಡೆ ಕಾರ್ ಕೊಯ್ಯಿನ ಕೈ ರುಚಿ ತೂಯಿನ ನಾಲಾಯಿ ಕಡಪುಡ್ನೆ ಬಂಜಿಗೆ ಕುಕ್ಕುದ ತೋಟದ ದನಿ ಬತ್ತ ಬೆಟ್ಟು ಬಾಡ್ನೆ ಬೆರಿ ಕೊರಂಟ್ಲ ತುತಿಜಿ ಚೊಲ್ಲ ತುತಿಜಿ ಇಕ್ಕದ ಯಾಕುನಿ ಯಾಣತ್ತೆ ಯಾಣತ್ತು ಇತ್ತದ ರಾಜಕಾರಣಿಗಳು ಮಾಡ್ಲಿಕ್ಕ ನಾನಲ್ಲ ಅದು ತಿರುಚಿದ್ದಾರೆ ಅದು ನಾನಲ್ಲ ಅದು ತಿರುಚಿದ್ದಾರೆ ಲಾಸ್ಟ್ಗೆ ನಾಲ್ಕು ಅಡೆ ಬತ್ತಿನ ವಿಷಯ ನಾಳೆ ಪಣಿಗೆ ಎಂದಲ್ಲ ರುಚಿ ತೂದು ಮುಳ್ದು ಒಂದು ಜಿ ಯಾನ ಬಂಜಿ ಕಡಪುಡ್ದೆ ಬಂಜಿ ಪಣಿಗೆ ಈ ಕಡೆ ಬಡಿ ಬೆಟ್ಟಿಗೆ ಯಾನ ಕಡಪುಂಡ ಆಗ ತೊಟ್ಟ ಕಟ್ಟಡವು ಯಾನೆಲ್ಲ ಬೊಲ್ಪು ಕಡಪುಡ್ಬೆ ಯಾನ ಕಡಪುಡ್ನಾಗ ಆಗ ಕುಕ್ಕು ಅವು ಚಿಕ್ಕು ಅವು ಗೊತ್ತಾವಂದ ಲೆಕ್ಕ ಕಡಪುಡ್ಬೆ ಅವು ನಂಕಲ ಗೊತ್ತಾಪುಜಿ ಮಣದಾನೆ ಒಳ ಪತ್ರಡ್ಡಿ ಎಲ್ಲ ಪದಪೆ ಎತ್ತನ ಗೊತ್ತಾವತ್ತೆ ತಂದೆ ಬೊಕ ಚಿಕ್ಕು ಕುಕ್ಕು ಗೊತ್ತಾಪು ಆಂಡ ಒಂಜಿ ಗೊತ್ತಿಪ್ಪಡು ಬೆರಿಕು ಪೆಟ್ಟು ಪಾಡ್ನಾಗ ನೀರು ಬತ್ತನೆ ಪ್ರಥಮ ಅಪರಾಧಿ ಕಣ್ಣಿಡು ನಮ್ಮ ಜೋಕ್ಲೆಗೆ ಎಲ್ಲಿ ಅಪ್ಪಣಗ ಸಂಸ್ಕಾರ ಕೊರ್ಪುನೆಟ್ಟು ತತ್ತ ಅಂದಾಂಡ ಐಕ್ಯ ಬಣ್ಪುಣವೆ ಆ ಹುಡುಗನ ಮೆಚ್ಚೋಡು ಆಯ್ಕೊಂದು ಚಪ್ಪಾಳೆ ಬರ್ಲಿ ದೇವಂಡ ತಾಳ್ಮೇಡು ಪಣ್ಣೆನ ಕೇಂದ್ರದ ಕುಲ್ಲಿ ಅತ್ತ ಇಂದು ಮುಲ್ಪದ ಸಂಸ್ಕಾರ ಬಾಕಿ ತಕಲಂಡ ಕೋಪ ಹೊಡ್ಲಕ್ಕದ್ ಬೋತ್ವರೆ ಕೋಪ ಮಲ್ತೀಯ ಗೊತ್ತಾಂಡೋ ಎನ್ನ ಎಡ್ಡೆಗೆ ಬಣ್ಣ ಅಂತ ಈತ ಕಲ್ತೇರ್ಲ ಯಾರತ್ತ ಜೋಕುಲು ಐಕ್ಕೆ jerk start kick start self start ಅದು ಮೂಜಿ ವಾಹನ ಉಂಟು ಏಳನೇ ಕ್ಲಾಸ್ ಮುಟ್ಟ ಜರ್ಕ್ ಸ್ಟಾರ್ಟ್ ಒಂತ ನೂಕು ಒಂದು ಬೋರ್ಡ್ ಹಾಪುಂಡು ಬರೆಯರ ಪುರ ಒಯ್ತು ಒಂದು ಬತ್ತ ಕುಳ್ಳ ಆಡಾಪುಂಡು ಮೀಯರ ಬಣಗ ಬುಡ್ಕ ನೂಕೋಡಾಪುಂಡು ಕೆಲವು ಕಕ್ಕುಸುಗ್ಲ ನೂಕುದು ವಾಡೋಡಾಪುಂಡು ಮೂಜಿ ನಾಲ್ ದಿನ ಪೋಪುಜಿ ರೈತಾರಡ್ದ ಐತಾರ ಹೋಪುಂಡು ಇತ್ತೆ ಸಾಲಡ್ ಕೆತ್ತಿ ಉಂಡು ಅಂಚೆ ಅದು ಕೋಪಿ ಬೊಕ್ಕ ಒಂಜಿ ಕಿಕ್ ಸ್ಟಾರ್ಟ್ ಕಿಕ್ ಸ್ಟಾರ್ಟ್ ಬಂಡ ಎನ್ಮನೆ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ ಒಂತೆ ಜೋರು ಮಲ್ಪೋಡಿಗೆ ಮೀಯರ ಪೋಳ ಬಣ್ಣಗ ಮೀಯರ ಪೋ ಅಂದೆ ಬೈರಾಸ್ ಪಾಡೊಂದು ಬಿಗ್ ಬಾಸ್ದು ಒಂದು ಇಪ್ಪು ದಗಣನಿಕ್ ಪಂಡದ ಒಂಜಿ ಗಂಟೆ ಪೇರ ಪೂಜೆ ಬಣ್ಣಗ ಬುರುಲ ಬೋದು ಮೀ ಒಂದು ಬರ್ತೀವಿ ಅವು ಕಿಕ್ ಸ್ಟಾರ್ಟ್ ಪಿ ಯು ಸಿ ಹಿಡಿದು ಬಕ್ಕ ಸೆಲ್ಫ್ ಸ್ಟಾರ್ಟ್ ಆವಡು ಒಂಜಿ ಸಬೆಟ್ ಎಂಚಪ್ಪಡು ಒಂಜಿ ದೇವಸ್ಥಾನಡ್ ಎಂಚಪ್ಪಡು ಬತ್ತನ ಬಿನ್ನೆರಡು ಎಂಚಪ್ಪಡು ಅಪ್ಪೆಮಡ ಎಂಚಪ್ಪಡು ಗೊತ್ತಾವಡಾಯ್ನವು ಶಿಕ್ಷಣ ಐಕೆ ಅಂಕಲ್ನ ಅಪ್ಪೆ ಮೆದುಲೆ ಆಜಿ ವರ್ಷ ಮುಟ್ಟ ಮಂಡೆ ವೆಚ್ಚ ಮಲ್ತೇರ ಬೊಗ್ಗಿಗೆ ಉಪ್ಪು ವಾಡ ಬಣ್ಣ ಎತ್ತನ ಮಗ್ಗಿಗಳು ಪುಳ ಅಂತ ಪಂತೇರ ಕಂಡಗೆ ಪೋಯಿ ತೋಟಗೆ ಪೋಯಿ ಪಂತಿಗೆ ಪೋಯಿ ಪಜಕ್ರೆಗೆ ಪೋಯಿ ಈತ ಮಾತ್ರ ಬಣ್ಣ ಎತ್ತಂದೆ ಆಜಿ ವರ್ಷ ಹಿಡ್ದೊಕ್ಕ ನಮ್ಮನೊಂಜಿ ಶಾಲೆಗೆ ಸೇರ್ಸಾವಣೆ ಬಂಡ ಒಂಜಿ ಹೊರ ಕಾಣಿಕೆ ಉಣ ಈ ಲೆಕ್ಕ ರಡ್ಡ ಕೈಲಿ ಒತ್ತೊಂದು ಲೆಕ್ಕ ಕುಡುಮ ಬೋದು ಪಾಡ್ದು ಉಡ್ಪುಣೆ ಪಿರವಡದೊಂಜಿ ಬ್ಯಾಂಡ್ ದಾರ್ಲ ಇತ್ತು ಕೆಲವು 7 ವರ್ಷದ ಶಾಲೆಗೆ ಸೇರ್ನಲ್ಲ ಉಂಟು ಪ್ರಾಯಾತಿಜಿ ಇಲ್ಲಿ ಅಲ್ಲಿ ಪ್ರಾಯಾತಿಜಿ ಮಾಸ್ಟರ್ ಪ್ರಾಯ ತೂಪುಣೆಂಚ ಇಂಚ ಮಲ್ತದು ಕೆಬಿಕ್ ಕೈ ಮುಟ್ಟುಂಡ ಆಜಿ ವರ್ಷ ಅಂಡವಾಗ ಒಂಜಿನ ಕ್ಲಾಸ್ ಕುಲ್ಲಿಲ್ಲ ಸುರುತ ಪಾಠ ಅಗಸ ಅಗಸ ಬಂಡ ಮಲ್ತಿನ ಅರ್ಧಿರ ಬತ್ತನೆ ಆಟ ಮುಳುಗು ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತದೆ ಅಂಡ ಪೆಟ್ಟು ಕಳ ಬಂಡವಟೆ ಎಂಕ್ಲೆ ಪೂರ ಪೆಟ್ಟು ಬಂಡ ಇತ್ತೆ ಪೆಟ್ಟು ಕಮ್ಮಿ ಅಲಕ್ಕ ಪೆಟ್ಟು ಕಮ್ಮಿ ಶಾಲೆಡ್ ಪೆಟ್ಟು ಕಮ್ಮಿ ಶಾಲೆಡ್ ಪೆಟ್ಟಿಜ್ಜಿಂದು ಹಾಂ ಇತ್ತೆ ಪೆಟ್ಟಿಜ್ಜಂದನ ಪರಿಣಾಮ ಅಣದಣ್ಣ ಮೊರಣಿ ಮುಳು ಕೈತಲೊಂಜಿ ಶಾಲೆಗೆ ಆಜಿನ ಕ್ಲಾಸ್ ಟೀಚರ್ನ ನೀರ್ದ ಬಾಟ್ಲಿಕ್ಕೆ ಮಾತ್ರ ಬಾಡ್ದು ಐದೇರಿಗೆ ಪಂಡ ಆಫೀಸ್ ಕೋಣೆಗೆ ಏಪಲ ಬೋಳಿ ದುಂಬು ಎಂಕ್ಲೆಗ್ ಆಕ್ಯರ ಮಾತ್ರ ಅಲೆ ತೊಂಬೋತೀನಿ ಆಫೀಸ್ ಕೋಣೆಗೆ. ಅಪ್ಪಗ ಅವರ ಗಾಂಧೀಜಿನ ಫೋಟೋ ತೂದು ಬತ್ತನ ಪಕ್ಕ ನೆಕ್ಸ್ಟ್ ಆಕ್ಯರ ಪೋಣಗ ಗಾಂಧೀಜಿನ ತೂದು ಬರ್ಪುಂಡು. ಇತ್ತೆ ಪ್ರೈಮರಿದ ಜೋಕುಲು ಏರ್ಲ ಗುಡ್ಡೆಡುಗಳು ಎಂಕ್ಲು ಗುಡ್ಡೆಡುಗಳು ಅಂತ ಬೆಟ್ಟಿಗೆ ಓಡ್ತು. ಇತ್ತೆ ಬೆಟ್ಟದ ಬದಲ ಕೆತ್ತಿಂಡು ಚಿಕ್ಕಿಂಡು ಪರಂದು ಪಡಂಡ ಪರಂದುಂಡು ಬೊಕ್ಕ ಬೂಕುಂಡು ಚಪ್ಪಲುಂಡು ಸೈಕಲ್ ಉಂಡು ಪೇರುಂಡು ಒಣಸ್ಸುಂಡು ಯೂನಿಫಾರ್ಮ್ ಉಂಡು. ಓಡೆ ಮುಟ್ಟ ಪಂಡ ವರ್ಷಗೊರ ವರ್ಷಗು ರಡ್ಡು ಸರ್ತಿ ಬಂಜಿದ ಪುರಿ ಸಮೇತ ಗೌರ್ಮೆಂಟ್ ಬಿದ್ದಾಯ್ಬಾರ್ದು. ಪ್ರತಿ ವರ್ಷಗು ರಡ್ಡು ಸರ್ತಿ ಶನಿವಾರ ಪುರಿತ ಮಾತ್ರ ಕೊರ್ಪಣವ. ಐತಾರ ಪೋಪುನ ಪುರಿ ತುಲೆ ಕರ್ನಾಟಕ ಸರ್ಕಾರ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆ ಕಟಕಟಾದ ಪೋಪುನ ಅಂಚಾದ ಪುದಾರಿ ಪೂಜೆ ಇಟ್ಟು ಅಡ್ಡೆ ಮುಟ್ಟ ಫ್ರೀ ಅಂಚಾದ ಪ್ರೈಮರಿದ ಜೋಕುಲು ಬಳ್ತೋ ಒಂದು ಪೋಪ. ಇತರ ಅಪ್ಪ ಅಮ್ಮಗ ಬಂಡೆ വെച്ച് ಹೋಗುತ್ತುಂಡ ಕಾಲೇಜಿನ ಜೋಡಿ ಗುಡ್ಡೆಯಲ್ಲಿ ಬತ್ತೆ ಗುಡ್ಡೆಗೆ ಹೋಗಿ ಮಣದನಿದುಲೆ ಕರೆಕ್ಟ್ 1 ಗಂಟೆ ರಾತ್ರಿಗೆ ಸಿ ಸಿ ಕ್ಯಾಮರಾದಲ್ಲಿ ಚಿರತೆ ಬತ್ತೆ ಗುಡ್ಡೆ ಹಿಡಿತನ ಚಿರತೆ ತಿರ್ತು ಬರ್ಪಣೆ ಪ್ರಿನ್ಸಿಪಾಲ್ ನಾಡೊಂದು ರಡ್ಡು ಜೋಕುಲು ಗುಡ್ಡೆ ಇಡಲ್ಲ ಅಂತ. ಮೂರನೇ 4 ಜನ ಪೊಣ್ಣು ಜೋಕುಲು ಸತ್ಯನಾರಾಯಣ ಪೂಜೆಗೆ ಬತ್ತೀರು ಬಾಯ್ ಫ್ರೆಂಡ್ ನೊಟ್ಟಿಗೆ ಬೀಚಿಗೆ. 4 ಜನ ಅಲ್ಲ ಇಲ್ಲ ಪೋಯಿನೆ ಪಣ್ಣೆ ಸತ್ಯನಾರಾಯಣ ಪೂಜೆ ಅಂತ ಬತ್ತನೆ ಬೀಚಿಗೆ ಎದುರೆದುರು ಪೋಯಿರು. 2 ಜನ ಪೂಜೆದ ಪ್ರಸಾದಗಳೇ ತಂದುಕೊಂಡು ಸಮುದ್ರ ಪ್ರಸಾದ ದಿಕ್ಕಿನಿ ಮಾಡದಾನಿ ಅಪ್ಪ ಅಮ್ಮಗ ಪುಣತ್ತ ಪ್ರಸಾದ. ಅವಾಗ ಓಡೆ ಮುಟ್ಟ ನಂಗೆ ಬೇಜವಾಬ್ದಾರಿ ಉಂಟು. ಐಕೆ ಬಣಂದುಲ್ಲೇರ ಮಾನಸಿಕ ತಜ್ಞರು ಅಮಸರ ಮಲ್ಪೊಡ್ಚಿ ಏಪಲ ಸಂಸ್ಕಾರಡು ಬೇಗ ಬೇಗ ಕಲ್ಪೊಡು ಬೇಗ ಬೇಗ ಮಾರ್ಕ ತಿಪ್ಪೊಡು ಬೇಗ ಬೇಗ ಬೇಲೆ ತಿಕ್ಕೊಡು ಬೇಗ ಬೇಗ ಮದ್ಮೆ ಆವಡು ಬೇಗ ಬೇಗ ಡೈವರ್ಸ್ ಆವಡು ಬೇಗ ಬೇಗ ನಾನೊಂಜಿ ಅವಳು ಮಲ್ಪೊಡ್ಚಿ ಲಿಂಬೆ ಚಮಚ ಓಟ ಕಲ್ಪಾಲೆ ಒಂಡೆ ಬಾಯಿಡು ಚಮಚ ದಿವಣು ಮಗ ಕೊಡಿಟ್ಟು ಲಿಂಬೆ ದಿವಣು ಚಮಚ ಪಂಡ ನಿನ್ನ ಜೀವನದ ಸಾದಿ ಲಿಂಬೆ ಪಂಡ ಅಪ್ಪೆಮ್ಮನ ಮರ್ಯಾದಿ ಅಪ್ಪೆಮ್ಮನ ಮರ್ಯಾದಿ ತೀರ್ಥ ಲೆಕ್ಕ ಲಿಂಬೆ ಚಮಚ ಓಟ ಕಲ್ಪ ಎಂದಾಂಡ ಮಾತ್ರ ನಮ್ಮ ಜೋಕುಲ್ ನಂಕ ದಿಕ್ಕು ಬತ್ತಂದೆ ಬಂದುಲೆ ಅಮಸ್ಸರ ಮಲ್ತದು ಮೂಜರೆ ವರ್ಷೋಡೆ ABCD ಬರಡು ನನ್ನ ಎಲ್ಲ ಶುರು ಮಲ್ತಿದ್ದೀರು ಪುಣ್ಯೋಡು. ಅದು ನಿಮ್ಮ ಮಗು ಹೊಟ್ಟೆಯಲ್ಲಿರುವಾಗಲೇ ನಾವು ಶುರು ಮಾಡ್ತೇವೆ ಕ್ಲಾಸ್ ಆನ್ಲೈನ್. ನೀವೇನಿಲ್ಲ ಅಮ್ಮ ಮೊಬೈಲ್ ಮ್ಯಾಮ್ ಹೊಟ್ಟೆಯಲ್ಲಿಟ್ಟು ಕೂತ್ರೆ ಸಾಕು ಮಗುವಿಗೆ ಅದು ಕೇಳಿ ಮಗು ಹುಟ್ಟುವಾಗ ಮತ್ತೆ ಕೂಗ್ಲಿಕ್ಕಿಲ್ಲ Johnny Johnny yes papa eating sugar no papa ನಮ್ಮ ಮೇರೆಗೆ ಅಂದ್ ಬಣೊಂದೇ ಪಟ್ಕೊಂಡು ಬಂಡ ನಮ್ಮ ಐಕ್ಕಳ ಫೀಸ್ ಕಟ್ಟೋದು ಸೇರ್ಸಪ್ಪ ನಂಗೆ ಪುರ್ಸೊತ್ತಿಜ್ಜತ್ತ ಶುರು ಮಲ್ಪ ಇರ್ತಲ್ಲ ನಾನು ಅಷ್ಟೇ ಒಂತೆ ಬರ್ತದೆ ನನ್ನ ಒಂತೆ ಸಮಯ ನಾ ಬಂಡ ಇತ್ತೇನೆ ಬಾಲೆ ಪುಟ್ಟಿ ಬೆಟ್ಟಿಗೆ ಉದರ ದೀಪಣೆ ಬೊಕ್ಕ LKGಗೆ ಸೀಟು ಬುಕ್ ಮಲ್ಪರೆ ಅಮ್ಮೇರು ಬದಲು ಐನು ನಾಮಕರಣದ ಬಟನ್ ಬೊಕ್ಕ ಹೋಗುನಿ ಅಮಸರ ಅಮಸರ ಮಲ್ಪೊಡ್ಚಿ ಅನ್ಪೇರು ಆಜಿ ವರ್ಷ ಮುಟ್ಟ ನಿಖಲ ಜೋಕ್ಲು ಮಾರ್ಕ ದೆಪ್ಪೊಡು ಪನ್ಪುಣ ಕಲ್ಪನೆ ದೆತ್ತು ಬಿಡ್ಲೆ ಐಕೆ ಅಡ್ಡೆ ಶಬ್ದ ಕೆಂಪಾಲೆ ಪನ್ಪುಣಿ ಐಕ್ಕೋಸ್ಕರ ಪನ್ಪುಣಿ ಬಂದುಲೆ ಇದೇ ಮುಳು ಕೆಲವದಾಗ್ಲ ಬಾಡಿಗೆದಲ್ಲಿ ಪೇರು ಬಾಡಿಗೆದಲ್ಲಿ ಕೊರ್ನಾಗ ಅದು ಆಯ್ತಾಣ ಪೇರು ಬಣ್ಲಿ ಹಾಳು ಮಲ್ಪೊಡ್ಚಿ ಟ್ಯಾಪ್ ಹಾಳು ಮಲ್ಪೆರಬಲ್ಲಿ ಪೇಂಟ್ ಗೀಚೆರಬಲ್ಲಿ ವೈರಿಂಗ್ ಹಾಳು ಮಲ್ಪೆರಬಲ್ಲಿ ಅಂಚಾಣ ಮಾತ್ರ ಬಾಡಿಗೆ ಗುಲ್ಲಾಬೆ ಈಜಿಂದ ಲಕ್ಕಾಬೆ ಬಣ್ತೀರಿ ನಮ್ಮಲ್ಲ ದೇವರನ್ನ ಬಾಡಿಗೆದಿಲ್ಲಡೆಗೆ ಬರ್ತೀನಿ ದೇವಣ್ಣ ನನಗೆ ಜನನ ಮಾತ್ರ ಗೊತ್ತಂದೆ ಮರಣ ಗೊತ್ತಿಜ್ಜಿ ಎಲ್ಲ ಅಂಜಿ ಬಾಡಿಗೆ ಬತ್ತೊಂದು ರಂಡು ವಿತ್ತು ಆತನಕ ಎಂ ಪಿನ ಲೆಟ್ರು ML ಎನ letter Aadhaar card ration card OTP EP ಉಳೈ ತುಗ ಯಮಲೋಕಕ್ಕೆ ಹೋಯ್ಬಿಟ್ಟು ಕೊಂಚ OTP ಬತ್ತನ ಉಳಾಯಿಲೆ ಪುಣ ಬೇಲಂಡ ಒರಿ ಎಬೋಪುಣಿ ಆತನಕ ಅವಳು ಚಿತ್ರಗುಪ್ತೆಯರ ನಡು ಜನ ಉಳ್ಳೇರಿಗೆ ಲೆಕ್ಕ ಪುಣಕಲಿ ಚಿತ್ರಗುಪ್ತ ಶಬ್ದ ತಿರ್ಗಾಳಿ ಗುಪ್ತ ಚಿತ್ರದೆ ಪುಣಕಲಿ ಮೆಕ್ಲು ಪೂರ ಓಪನ್ ಆದ ಚಿತ್ರದೆ ಪುಣಕಲಿ ನಮ್ಮ ಮಲ್ತನ ಬೇಲೆನ ಗುಪ್ತಡ ಚಿತ್ರದೆ ಪುಣಕಲು ಎರಡು ಜನ ಉಳ್ಳೇರು ಅಕಲ್ ಪಣ್ಪೇರಿಗೆ ಹಾಂ ನಿಕ್ಕು ಭಾರತದಂಚಿನ ಊರುಡು ತುಳುನಾಡದಂಚಿನ ಪುಣ್ಯ ಭೂಮಿಡು ದೇವೀನಗರದಂಚಿನ ಭೂಮಿಡು ತಲಪಾಡಿ ದುರ್ಗಾ ಪರಮೇಶ್ವರನ ಅಪ್ಪನ ಸನ್ನಿಧಾನೋಡು ಆ ಅವಿನಾಶಿ ಮಹಾದೇವನ ಸನ್ನಿಧಾನೋಡು ನಿಕ್ಕೊಂಜಿ ಎಡ್ಡೆ ಬಾಡಿಗೆದಲ್ಲಿ ಕೊರ್ದಿತ್ತೆ ಮಗ ಎಡ್ಡೆ ಬೇಲೆ ಮಲ್ತು ಬತ್ತ ಸಮಾಧಾನ ಮಲ್ತ ಒಲ್ಪೊಡು ಬಯ್ಯ ಮುಟ್ಟ ಸಮಾಧಾನ ಮಲ್ತದು ಜವನಾಟಿಕೆನ ಎಡ್ಡೆಗೆ ಉಪಯೋಗ ಮಲ್ತದು ಒಂಜಿ ಮಂದಿರ ಕಟ್ಟದ ಬತ್ತತ್ತ ನೆಕ್ಸ್ಟ್ ನೆಕ್ಸ್ಟ್ ಜನ್ಮಡು ಐಡ್ದಲ ಎಡ್ಡೆ ಜಾಗೆಡು ನಿಕ್ ಜನನ ಕೊರ್ಪೆ ಅಂದ ಕೊರಡತ್ತಂದೆ ಜವನಾಟಿಕೆಡ್ ಮಲ್ಪಾದನ ಮಲ್ತದು ಏರೇರಿಗೆ ಆಸಿಡ್ ಬಾಡ್ದು ಅವು ಏರೇರಿಗೆ ರಟ್ಟದು ಅಕಲ್ನ ಮೋಣೆನ ಹಾಲು ಮಲ್ತದು ಹಾಲು ಮಲ್ತ ಬತ್ತ ಮಗ ನಿಕ್ ಎಡ್ಡೆ ಜಾಕೆಡ್ ಜನನ ಕೊರ್ದಿತ್ತೆ ನಿಕ್ ನೆಕ್ಸ್ಟ್ ಜನನ ಕೊರ್ಪುಣೆಯನ್ನು ಗಾಜಾ ಪಟ್ಟಿಡು ಅತನ ಸೊಮಾಲಿಯಾ ದೇಶಡು ಅತನಾಡ ಒಂಜಿ ಕೊಡಪನ ನೀರಿಗೆ 4 ಮೈಲ್ ಬೋಡು ಬಾಸೆಗಟ್ನಾಯಿ ಅಂಚಿನ ನಿಕ್ ಜನನ ಕೊರ್ಪೆ ಅಂದ ಕೊರಿಯೇರುಂದಾಂಡ ಒಕ್ಕಣಮ್ಮ ವಾಜನ್ಮಡು ಮಲ್ತನ ಪಾಪ ಅಂಡ ಐಕ್ ನಮ್ಮಡ ಇಪ್ಪುಣಗ ಯಾಕಂದ್ರೆ ಜೋಕುಲು ಅವಳು ಗೊಬ್ಬು ಅಂತೀರು ಉಳಾಯಿ ನಮ್ಮ ಪಂಡೆ ಆ ಪುಂಡ ಸ್ಟೇಜ್ ಇದೆ ಎದುರು ಗೊಬ್ಬುಳಿ ಮುಳು ಜಾಗೆ ಇಜ್ಜಿ ಸಚಿನ್ ತೆಂಡೂಲ್ಕರ್ ಟೀಮ್ಗೆ ಮ್ಯಾಚ್ ಆನಾಗ ಹಾಕಿನ ರನ್ ಮಾತ್ರ ಲೆಕ್ಕ ಅಂತಂದ ಇಲ್ಲಲ್ಬೋದು ಬೊಡೆದಿ ಜೋಕುಲಿನೊಟ್ಟಿಗೆ ಕ್ರಿಕೆಟ್ ಗೊಬ್ಬುಣೆತ್ತಲ್ಲ ರನ್ ಲೆಕ್ಕ ಆಡ್ಬೇರ. ನಮಕ್ ಜೀವನ ದೇವರ ಕೊರ್ನಾಗ ನಮ್ಮ ಎಂಚ ಉಪಯೋಗ ಮಲ್ತದ ಐಕ್ಕೋಸ್ಕರ ನಂಕ ಮಾತೆರೆಗಳ ಗೊತ್ತಿಪ್ಪಡು. ದೇವರ ಮನೆ ಇದು ಈ ಜಗವೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ. ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ. ದೇವರ ದೇವರ ಮನೆಯಿದು ಜೀವಿಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ, ದೇವರ ಮನೆಯಿದು ಈ ಜಗವೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ. ಇಷ್ಟೇ ದಿವಸ ಇಷ್ಟೇ ವರುಷ, ಇಷ್ಟೇ ದಿವಸ ಇಷ್ಟೇ ವರುಷ, ಇರಬೇಕೆನ್ನುವ ಕಟ್ಟುಕರಾರು, ಇರಬೇಕೆನ್ನುವ ಕಟ್ಟುಕರಾರು. ಏನಿಹುದೇನೋ ಏನಿಹುದೇನೋ ಅರಿತವರಾರು. ದೇವರ ಮನೆಯದು ಈ ಜಗವೆಲ್ಲ, ಎಮ್ಮೆಯ ದಿನಗಳು ತಾವೇ ತೀರಲು, ಬಿಡು ಎಂದೀಶನು ಆಜ್ಞಾಪಿಸಲು. ಎಮ್ಮೆಯ ದಿನಗಳು ತಾವೇ ತೀರಲು, ಬಿಡು ಎಂದೀಶನು ಆಜ್ಞಾಪಿಸಲು. ಇನ್ನೂ ಇರುವೆನು ನಾ ಬಿಡಲಾರೆನು, ಇನ್ನೂ ಇರುವೆನು ನಾ ಬಿಡಲಾರೆನು, ಎಂದರೆ ನಡೆಯದು ಈ ಪ್ರತಿಕಾರ, ಎಂದರೆ ನಡೆಯದು ಈ ಪ್ರತಿಕಾರ. ಬಿಡಿಸುವ ತಿರಿಸುವುದು, ಬಿಡಿಸುವ ತಿರಿಸುವುದು ಅವನಧಿಕಾರ. ದೇವರ ಮನೆಯದು ಈ ಜಗವೆಲ್ಲ, ದೇವರ ಮನೆಯದು ಈ ಜಗವೆಲ್ಲ. ಈಗಲೇ ಬಿಡುವೆನೇ ಬಿಡಬೇಕಷ್ಟೇ, ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ. ಈಗಲೇ ಬಿಡುವೆನೇ ಬಿಡಬೇಕಷ್ಟೇ, ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ. ನಾನೇ ಹುಟ್ಟಿಸಿದೆ ನಾನೇ ಕಟ್ಟಿಸಿದೆ, ನಾನೇ ಹುಟ್ಟಿಸಿದೆ ನಾನೇ ಕಟ್ಟಿಸಿದೆ ಎನ್ನುವುದೆಲ್ಲ ಜಂಬದ ಸೊಲ್ಲು, ಎನ್ನುವುದೆಲ್ಲ ಜಂಬದ ಸೊಲ್ಲು. ಅಂತ್ಯಕ್ಕೆ ತೋರುವುದು, ಅಂತ್ಯಕ್ಕೆ ತೋರುವುದು ಈ ನುಡಿ ಟೊಳ್ಳು. ದೇವರ ಮನೆಯು ಈ ಜಗವೆಲ್ಲ, ದೇವರ ಮನೆಯು ಈ ಜಗವೆಲ್ಲ. ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ, ಒಂದಿಷ್ಟಾದರೂ ಉಪಕೃತಿ ಸ್ಮರಣೆ. ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ, ಒಂದಿಷ್ಟಾದರೂ ಉಪಕೃತಿ ಸ್ಮರಣೆ. ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು, ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು. ಈ ನಮ್ಮಿರುವು ದೇವರ ಆಸ್ತಿ, ಈ ನಮ್ಮಿರುವು ದೇವರ ಆಸ್ತಿ. ಈ ಜಗವೆಲ್ಲ ಈ ಜಗವೆಲ್ಲ ದೇವರ ವಸತಿ. ಕಟ್ಟುಕರಾರು ಇರಬೇಕೆನ್ನುವ ಕಟ್ಟುಕರಾರು ಏನಿವುದೇನೋ ಏನಿವುದೇನೋ ಅರಿತವರಾರು ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ದೇವರ ಮನೆಯಿದು ದೇವರ ಮನೆಯಿದು. ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ ಪುಟ್ಟಿ ಬೆಟ್ಟಿಗೆ ನಮ್ಮ ಮಾತಿರ್ಲಕ್ಕೆ ಶಬ್ದ ಇನಿ ಶಬ್ದ ಮಾಲಿನ್ಯ ಅಂದ ಪಂಡ ವಾರ್ನದ ಶಬ್ದ ಮಾತ್ರ ಅತ್ತು, ಬೋರ್ವೆಲ್ದ ಶಬ್ದ ಮಾತ್ರ ಬತ್ತು, ಮರ ಕೊಯ್ಪುಣ ಮಿಷಿನ್ದ ಶಬ್ದ ಅತ್ತು, ಎಲ್ಲಿಯ ಜೋಕುಳಿಗೆ ಎನ್ನ ಸಂಗೀತನೇ ಪೊಲ್ಯೂಟ್ ಆವೊಂದುಂಡು. ಐಕ್ ಜೋಕುಳಿಗೆ ಎಲ್ಲೆ ಯೂಟ್ಯೂಬ್ ಪೂರ ಎಡ್ಡೆ ಶಬ್ದ ಭಜನೆಗೆ ಏನ್ಪಾಳೆ ಬೊಲ್ಪುಗುಂದು ಮಣೊಂದುಲ್ಲೇರು. ಅವಳ ಬಂಜಿದೊಲೈ ಬಾಲೆ ಮಲ್ಲ ಅನಗನೆ ಅಪ್ಪೆ ಇಂಚ ಭಜನೆಗೆ ಉಂಟು. ಎಂಕ್ಲೊಂಜಿ ಕಾರ್ಯಕ್ರಮಕ್ಕೆ ಪೋನಾಗ ಚರ್ಮುರಿದ ಅಂಗಡಿ ಬಾಯ್ ಚರ್ಮುರಿದಾರ ಕೊರಿಯರು ಸರ್, ನನ್ನ ಮಗ ಹಾಸನ ಅಂಚಿದಾಕಿ, ನನ್ನ ಮಗ 9ನೇ ಕ್ಲಾಸು, ಒಳ್ಳೆ ಯಕ್ಷಗಾನ ಪುಂಡು ವೇಷ ಮಾಡ್ತಾನೆ. ಏನು ಪಂಡೆ, ನಿಮ್ಮ ಊರು ಯಾವುದು? ನಮ್ಮ ಊರು ಹಾಸನ. ಹಾಸನದಲ್ಲಿ ಯಕ್ಷಗಾನ ಉಂಟಾ? ಹಾಸನದಲ್ಲಿ ಯಕ್ಷಗಾನ ಇಲ್ಲ ಸರ್. ಅವ ಹೊಟ್ಟೆಯಲ್ಲಿರುವಾಗಲೇ ನಾವು ಯಕ್ಷಗಾನದ ಹತ್ರ ಹೋಗಿ ಚರ್ಮುರಿ ಮಾರ್ತಾ ಇದ್ದೇವೆ. ಅದೇ ಅವನಿಗೆ ಕೇಳಿ ಅಭ್ಯಾಸವೇನ. ಹಾಸನದ ಒಂಜಿ ಹುಡುಗಾಗಿ ಚರ್ಮುರಿ ಬಂಜಿ ದಿಪ್ಪುನಗನೆ ಚರ್ಮುರಿ ಮಾರ್ನಂಚಿನ ಕೇಣ್ಣ ಯಕ್ಷಗಾನ ಒಂಜಿ ಪುಂಡು ವೇಷಧಾರಿ ಅದು ಮಲ್ಪುಣುಂದಾಂಡ ನಮ್ಮ ಇಲ್ಲಲ್ಲ ಎಲ್ಲಿ ಅಪ್ಪುಣಗ ಜೋಕುಲು ಕೇಣ್ಣಂಚಿನ ಸಂಗೀತ, ಜೋಕುಲು ಬಂಜಿನಾಲ ಅಪ್ಪೆ ಕೇಣ್ಣಂಚಿನ ಸಂಗೀತ ನಮ್ಮ ಜೋಕುಲಿಗೆ ಏತ ಸಂಸ್ಕಾರ ಗುರು ಅಭಿಮನ್ಯುವಿನ ಕತೆ ನಮಗೆಂದ. ಐಕ ರಾಗದ ಸಂಗೀತ ಕೇಣ್ಪಲ್ಲೆ ಉಂಡಿ ಬೊಲ್ಪುಗು ಜೋಕ್ಲಿಗೆ ಲಕ್ಕದು ಎಲ್ಲಿ ಬಾಲೆಯಲ್ಲಿ ಇತ್ತಿಂಡ ಎಂಗ್ಲ ಅಪ್ಪೆಲ್ಲ ಒಂಜಿನ ಮಲ್ತೋದಿತ್ತ ಮಲ್ತೋದಿತ್ತೇರು. ತುಳಸಿದ ಕಟ್ಟೆಗೆ ಸುತ್ತದು ಮುತ್ತೈಸಿ ನೆನೆದೀದು ಬತ್ತಲು ಕೈ ಮುಗಿದು புலி புன பாலெனு நொப்பாது மானாது புலி புன பாலெனு நொப்பாது மானாது தொட்டிலிடச்சல் ஜோ பண்டுது ஜோ ஜோ பால ஜோ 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 ஜೋ ಬಂಗಾರು ಜೋ ಜೋ. ಎದ್ದೆದ್ದ ಸಂಗೀತ ರಾಗದ ಸಂಗೀತ ಕೇಳ್ಪಾಲೆ ಎಂದು ಬೊಲ್ಪುಗಳಾಕಿ ಬೆಟ್ಟಿಗೆ ಆತಂಡ ತೊಟ್ಟಿಲು వచ్చిನಗಳ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕೊತ್ತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಾನೆ ಆವಂಡ. ಡಾಕ್ಟರ್ ಓದ್ ಮಾಡಲಿ ಎಂದೇನಿ ಅರವಣ್ ಪಿರೊಂದು ಮುಳವ್ಯಾಧಿ ಉಂತಿಯಾರ್ಲಾಪುಜಿ ಕುಳ್ಳಿಯಾರ್ಲಾಪುಜಿ ಜುಮ್ ಜುಮ್ ಪಂಡ್ಪುಂಡ ಟೈಸಾನ್ ಕೋರಿ ತಿಂದದ್ದು ಬಿಕ್ಕೊಡ್ಚಿ ಪಂಡ್ಪಿ. ಎಡ್ಡೆ ಸಂಗೀತ ಕೇಳ್ಪಾಲೆ ಅಂದೆ ಬೊಲ್ಪುಗಳಾಕದೆ ಮಾಳು ಬಿಯಂಗಿ ಮಾಳು ಬಿಯಂಗಿ ಪಂಡ ಮಾಳಂದೇಡು ಪಿ ಐಕೆ ದೇವರು ಬಾಲ್ಯ ಕೊರ್ನೆ ದಯ ಬಾಲ್ಯ ಒಂಜಿ ಅಪ್ಪೆಗೆ ಬಾಲೆ ಬೆದ್ದನಾಗ 250 ಎಲು ಒರಣೆ ತುಂಡಾಯ್ನಂತ ಬೇನೆ ಪುಣಿಗೆ ಬಂದುಲೆ ಬೊಕ್ಕ ಅಪ್ಪೆಗೆ ಖುಷಿಯ ಪುಣಿಯಪ್ಪ ಗೊತ್ತುಂಡ ಬಾಲೆ ಮಗತು ಬೂರ್ನಾಗ ಪರತ್ತೊಂದು ಪೋನಾಗ ನಡಪೆರ ಕಲ್ಪುಣಗ ಕೊಂಜೆ ಪಾತಿರ್ನಾಗ ಬಂಗಾರು వండದ ಅಪ್ಪೆಲೆಪ್ಪೀರು ಬಾಲೆ ಬೊಳ್ದಿತ್ತನಲ್ಲ ಕಪ್ಪು ಇತ್ತನಲ್ಲ ಅಪ್ಪೆಲೆಪ್ಪುಣೆ ಬಂಗಾರು ఉంది ಕಪ್ಪು ಇತ್ತನ ಕರ್ಬ ಅಂದ್ಲೆಪ್ಪುಜೀರು ಓ ಕಳ್ಳಿದ್ದಳು ಜೆಪ್ಪು ಪಂಪುಜೀರು ಬಂಗಾರ ಒಂದೇ ಲೆಪ್ಪುಣೆ ದೇವರ ಬಾಲ್ಯ ಕೊರ್ನ ಐಕ್ ಬಾಲ್ಯನ ತೋಜ್ಪಾದು ನಿನ್ನ ಅಪ್ಪ ಅಮ್ಮಗ ಸಂತೋಷ ಕೊರ್ಲ ಜವನಾಟಿಕೆ ಕೊರ್ನ ಬದುಕು ಕಟ್ಟೊಣ್ಣಿಯರ ಬಂದುಲೆ ಜವನಾಟಿಕೆ ಕೊರ್ನೆ ಆಪುಣ ಶ್ರಮದಾನ ಮಲ್ತದು ಇಂಚಿತ್ತನೊಂಜಿ ಮಂದಿರನ್ನು ಕಟ್ಟದು ಜವನಾಟಿಕೆಡು ಎಡ್ಡೆ ಬೆನ್ಲ ಸಂಪಾದನೆ ಮಲ್ಪು ಆಂಡ ಶ್ರಮದಾನ ಮಲ್ಪು ಸಂಪಾದನೆ ಮಲ್ತದ ಎಡ್ಡೆ ಇಲ್ಲು ಕಟ್ಟಲ ಆ ಇಲ್ಲಲ ಅಪ್ಪ ಅಮ್ಮನ ಕುಲ್ಲಾಲ ಆಯ್ತು ಅಕ್ಲೆನ ಪೊರ್ಲುಡೆ ತೂವೊಂಡ್ಲ ಇಲ್ಲ ಜೀವೋಡೆ ಪುಣಗ ಅಪ್ಪ ಅಮ್ಮನ ಪಿದಾಯಿ ಪಾಡ್ದು ಪದ್ನಾಜೆತ್ತಾನೆ ಉಳ್ಳಾಯಿಲೆತ್ತನ ಯಾವಂದ ಬರ್ಪುಜೀರಕ್ಲಿ ನಮ್ಮ ಉಳಾಯ್ದಲ್ಲ ಲೆಪ್ಪೊಳಿ ಆತ ಎತ್ತಂದೆ ಅಕ್ಲು ಬರಾಯಿರು ಆಪುಣದಾಂಡ ಮುಲ್ಪ ಅವಿನಾಶಿ the ಜವಣೇರ್ ಮಲ್ತ ಲೆಕ್ಕ ರವಿ ಕಾಟಪಾಡಿ ಮಲ್ತ ಲೆಕ್ಕ ಈಶ್ವರ ಮಲ್ಪೆ ಮಲ್ತ ಲೆಕ್ಕ ಜವನಾಟಿಕೆಡಿ ಎಡ್ಡೆ ಬೇಲೆ ಮಲ್ತದು ವೇದಿಕೆಗೆ ಲೆತ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಫೇಸ್ಬುಕ್ಕು ಇನ್ಸ್ಟಾಗ್ರಾಮು ಪ್ರೀತಿ ಪ್ರೇಮ ಪಂಡದು ಪಿರವಡೆ ಬೋದು ಲಾಸ್ಟ್ಗೆ ಜೀವನ ಕಳೆ ಒಂದು ಜೆತ್ತನವಳು ಮಾಳೆ ಪಾಡುನಂಚಿನ ಬೇಲೆನು ವಾ ಇಲ್ಲದ ಜವನಿರ್ಲ ಜವಂದಿಯಲ್ಲ ಮಲ್ಪೆರ ಬಲ್ಲಿ ಅವು ನಮ್ಮ ಅವಿನಾಶಿ ಮಹಾದೇವರಿಗೆ ಕೊರ್ಪುಣಂಚಿನ ನಿಜವಾಯಿನ ಅಭಿಷೇಕ ಒಂದು ಈತ ತೆರಿಯೋ ನೋಡು ನನ್ನ ಮಾರ್ಕ್ ರಟ್ಟು ಕಮ್ಮಿ ಆವಡ ತೊಂದರೆ ಹೆಜ್ಜಿ ಪೀಸ್ ಕಟ್ಟನ ನೀವತ್ತು ಅಮ್ಮೇರ್ ನೇರಿಯರಿಗೆ ಬಾಸೆ ಕೆಟ್ಟನ ಅಜ್ಪ ಸಾರ ಕಟ್ಟದ ಬತ್ತೆ ಪಿರ ಇರುವ ಸಾರ ಕಟ್ಟದ್ರೆ ಇಂಗ್ಲೀಷ್ ಹಿಡ್ದಾಲ ಹುಷಾರಿ ಜಾನಿಗೆ ತೈ 80,000 ಕಟ್ಟದ ಬತ್ತನೆ ನೂದೆಡ್ದು ಒಂಜಿ ಕಮ್ಮಿ ಬತ್ತನಲ್ಲ ಮೊಟ್ಟಿಗಲ್ ಬಡ್ತಿ ಅಂಡ ಜಾಗ್ರತೆ ಭಾಷೆ ಕೆಟ್ಟನೆ ಅಮ್ಮೆ ಹತ್ರ ರಕ್ಕಸೇನು ದಾನೆ ಅಲ್ಪ ಗೊತ್ತಿಜ್ಜಿ ನಡಪ್ಪುಂಡಿ ಎಂಗ್ಲೆ ಪೂರ ಈ ಒತ್ತಡ ನಿಜ ಎಂಗ್ಲೆ ಪರೀಕ್ಷೆ ಏನ 2 ದಿನ ಕರಿ ನಡೆದು ಅಕ್ಕ ಗೊತ್ತಾಪಿದ್ನಿ ಜಗಳ್ದೆ ಪಡ್ಕೆ ಪರ ಓಣಗ ಮೆಲ್ಲ ಟೀಚರ್ ಪಣ್ಪೇದಿರಿ ಬಾಟ್ಲಿ ಹಿಡ್ಕ ತುರುಸು ನಿಮ್ಗೆ ಪಾಠ ಮಾಡುವಾಗಲಾಗಿ ಈಗಲೇ ಹಿಡ್ಕ ಬಾಟ್ಲಿ. ಅಷ್ಟು ಚಂದ ಪ್ರಶ್ನೆ ಕೊಟ್ಟಿದ್ದೇನೆ ನಾನು. ತೆಂಗಿನಕಾಯಿ ಕೆಳಕ್ಕೆ ಬೀಳುವುದು ಗುರುತ್ವಾಕರ್ಷಣ ಬಲ, ಅಯಸ್ಕಾಂತೀಯ ಬಲ, ವಿದ್ಯುತ್ ಬಲ ಅಂತ ಕೊಟ್ಟಿದ್ದೇನೆ. ಇಂಚಿ ಬಲ ಅಂತ ಬರ್ತಿದ್ದೀನಿ. ನಾ ಅಜ್ಜನನ್ನು ಕರೀದ ನೀನು? ನೀನು ಸುಮ್ಮನಿರ. ಏ ನೀನು ಮೇಲೆ ಬಾಚಿದ ತಕ್ಷಣ ಭಾರಿ ದೊಡ್ಡ ನೀನೆಂತ ಮಾಡಿದ್ದ? ಎಂತ ತಪ್ಪಿಲ್ಲ. ಒಂದು ಬಸ್ಸು ಬೀಚ್ ರೋಡಿಂದ ಪುತ್ತೂರಿಂದ ಬೀಚ್ ರೋಡಿಗೆ ಬರಲಿಕ್ಕೆ 1.5 ಗಂಟೆ ಬೇಕಾದ್ರೆ ಬೀಚ್ ರೋಡಿಂದ ದೇರ್ಲಕಟ್ಟೆಗೆ ಹೋಗ್ಲಿಕ್ಕೆ ಎಷ್ಟೊತ್ತು ಬೇಕು ಅಂತ ಕೇಳಿದ್ದಕ್ಕೆ ಮುಡುಪಿನಲ್ಲಿ ಪಂಚರ್ ಆಗಿದೆ ಅಂತ ಬರ್ತಿದ್ದೆ. ನೀ ಪಂಚರ್ ಆಗೋದು ಮುಡುಪಿನಲ್ಲೇ ನಿನಗೆ? ಒಂದು ಬ್ಯಾಗ್ ಬ್ಯಾಗಲ್ಲ ಅಂತ ಸಾಂತಾನೆ ಇಟ್ಟಿದ್ಯಾನ? ಅಷ್ಟು ಚಂದ ಪ್ರಶ್ನೆ ಕೊಟ್ಟಿದ್ದೇನೆ ನಿನಗೆ. 2 ಇಡ್ಲಿ ಬಡಿಸಿದ್ದೇನೆ, 2 ತಿಂದು ಮುಗಿಸಿದಿ, ಏನು ಉಳಿತು ಕೇಳಿದ್ದಕ್ಕೆ ಚಟ್ನಿ ಉಳಿತು ಬರ್ತೀನಿ. ಚಟ್ನಿ ನೆಕ್ಲಿಕ್ಕೆ ಪುರ್ಸೋದಾಗ್ಲಿಲ್ಲ ನಿನಗೆ? ಹೋಗ್ಲಿಕ್ಕೆ ಲೋಕಂಡ ಒಣದನಿ ಇದು ಸೊನ್ಪೇಡ್ದು ಮಿತ್ತಾಗ್ಲೆ ಮಂಡೆ ಹಚ್ಚಂದು ಮುಪ್ಪೆತಾಯಿಗೆ ಮಂಡೆ ಹಚ್ಚಿ ಮುಪ್ಪೆತಾಯಿ ಪೇಪರ್ ದೇತಂದ್ರೆ ಬಣ್ಣ ಗಂಡಿ ಇಂಚಾನೆ ಅರ್ಪಿ ಕೊರ್ಲೆ ಕೊರ್ಲೆ ಏನು ಬಜ್ಜೆಗಳ ಓಪಣೆ ಅದನ್ನ ಬಜ್ಜೆ ತೆಪ್ಪೆರ ಓಪಣೆ ಅಜ್ಜಿನ ಮರದ ಬಿಟ್ರೆ ಓಪಣೆ ಅಜ್ಜಿನ ಗ್ಯಾರೇಜಿಗೆ ಓಪಣೆ ಅಜ್ಜಿನ ಮ್ಯಾರೇಜ್ ಅದು ಮಣಿಪಂದೆ ಉಳ್ಳುಣೆ ಪಾಡ್ಲಿ ನಮ್ಮ ఒక ಪಣ್ಪುಣಿ ದಾ ಎಡ್ಡೆ ಕಲ್ಪು ನಿಕ್ ಗೌರ್ಮೆಂಟ್ ವೆಹಿಕಲ್ ಕೊರ್ಪೇರು ಎಡ್ಡೆ ಕಲ್ಪು ನಿಕ್ ಇನ್ನೋವಾ ಕೊರ್ಪೇರು. ನಾನು ಗೆಡ್ಡೆ ಕಲ್ತನಾಗತ್ತು ಬಜ್ಜೆ ದೆಪ್ಪುನಾಯಗ್ ಬಜ್ಜೆ ಕಳೆಪುನಾಯಗ್ ಮರ್ದು ಬುಡ್ಪುನಾಯಗ್ ನೇಜಿ ನಡ್ಪುನಾಯಗ್ ಇಲ್ಲಡೆ ಬತ್ತು ಇನ್ನೋವಾ ಬತ್ತು ಉಂತುದುಲೆ ತಂದು ಓಪುಣ ಕಾಲ ಬತ್ತು ಜಿನಾಡ ಬೊಕ್ಕ ಬಂಡ್ಲೆ ಬಂದುಲೆ ಇಲ್ಲಡೆ ಬತ್ತು ಅಕ್ಲೆಗ್ ಬೋರ್ಡು ಬಜ್ಜೆ ತೆಗೆಯುವ ಅಧಿಕಾರಿ ಬಜ್ಜೆ ಕಳೆಯುವ ಅಧಿಕಾರಿ. ಫಸ್ಟ್ಗೆ ಬೋದು ಬಜ್ಜೆ ಕಳೆಪುಣಾರ್ ಗುಳ್ಳುನಿ ಅಸಿಸ್ಟೆಂಟ್ ಸೆಕ್ರೆಟರಿ ಬತ್ತು ಮೊಟ್ಟಾತಿ ಬತ್ತು ಪಿರೌಡ್ ಗುಳ್ಳು ಮಿತ್ತದೊಂಜಿ ಗೂಟದ ಕಾರ ಕೊಯಂ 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 ಬಜ್ಜೆ ಕಳೆಪುಣಾರ್ ಪೋಯಿ ಬಿಡ್ಲೆ ಎಂಗ್ಲೆಲ್ಲ ಕಳೆ ಯಾರು ಬರಡಿಲ್ಲ ಪೂರ ಬರಮೆ ಎಡ್ಡೆಡ್ ಬಾತ್ಕಂಡ ಯಾರು ನಮ್ಮ ಜೀವಕ್ಕಲು ಮಾರ್ಕದ ಎತ್ತನಕ್ಲು ಮಲ್ಪುಣ ಅವಸ್ಥೆದ ಒಂಜೆ ಕೆಲವು ಸೊನ್ಪೇಡು ಮಿತ್ತಾಕ್ಲೆ ಮಂಡೆ ಹಚ್ಚ ಸೊನ್ಪೇಡು ಮಿತ್ತಿ ಕಂಡಬಟ್ಟೆ ಪರೀಕ್ಷೆ ಇನ್ನು ಕೆಲವು ಜೋಕ್ಲೆ ಖುಷಿಯಾನ ಇಜಿನ ಎಲ್ಲ ಅಂಜು ಸೋಮವಾರ ಹೊಡೆದಕ್ಕ 5ನೇ ಕ್ಲಾಸ್ ದಾಖಲೆಗೆ 8ನೇ ದಾಖಲೆಗೆ 1ನೇ ದಾಖಲೆಗೆ ಫಸ್ಟ್ PUC ದಾಖಲೆಗೆ ದಮ್ಮಟದ ಓದು ಅಂತ ಪಬ್ಲಿಕ್ ಪರೀಕ್ಷೆ ಅಂತ ಇನ್ನು ರದ್ದು ಒಂದು ಬರ್ತಂತ ಬೂಕನ್ನು ಮಾಡ್ತಿದ್ದು ಕುಳ್ಳು ಒಂದು 23 ಭಾರಿ ಎಡ್ಡೆ ಜಡ್ಜಿದಿಕ್ಕೇರು ಪುಣ್ಯ ಆಗ್ತೀರಿ ಎಂಕಲ್ನ ಬಂಗ ಅರೆಗೆ ಮಾತ್ರ ಗೊತ್ತು ಇನ್ನು ರದ್ದು ಒಂದು ಬೈದಿಂಡು ಎಲ್ಲ ಪಿರ ಉಂಟು ಒಂದು ಬರೆಯಲ್ಲ ಅವತಿ ಎಂಕ ಅದು ಏನಾನೇ ರೊಡ್ಚಿ ದಯಮಂಟ ಇತ್ತದ ಪರಿಸ್ಥಿತಿ ಅಂಚಾಡು ಎಲ್ಲ ಉಂಟು ಒಂದು ಬರು ಪಿರ ಬೈಯಡಿಲ್ಲ ಅಂದ್ ಬರು. ನಮ್ಮ ಐತೆ ಡ್ರೈವಿಂಗ್ ಸ್ಕೂಲ್ದಲ್ಲ ಕೆಪ್ಪುಡು ಜೋಕ್ಲೇನ್ ಮಲ್ಲ ಅನ್ಪುಣಗ ಡ್ರೈವಿಂಗ್ ಸ್ಕೂಲ್ ಇಂಜಿನ ಕಲ್ಪವಣಿ ಫಸ್ಟ್ ಗೇಟ್ ಗಾಡಿ ದಿಪ್ಪು ಪವರ್ ಸ್ಟೇರಿಂಗ್ ಅಂಡ ಅಂಚ ಅನ್ನೋದು ಕ್ಲಚ್ ಇಂದು ಬ್ರೇಕ್ ಇಂದು ಎಕ್ಸಲೇಟರ್ ಬಂಡ್ ಪೇರತ್ತಂದ್ರೆ ನಿಕ್ ನಾಟಕಲ್ಲಿ ಹೋಗೋಣ ಬೊಗ್ಗಿ ಅಡ್ಡ ದಿಕ್ಕೊಂಡು ಅಲ್ತು ತೊಕೊಟ್ಟು ಹೋಗೋಣ ನಾಯಿ ಅಡ್ಡ ದಿಕ್ಕೊಂಡು ಪಕ್ಕ ಪಂಪೆಲ್ಲಿ ಹೋಗೋಣ ಟಿಪ್ಪರ್ ಅಡ್ಡ ದಿಕ್ಕೊಂಡು ಬಂಡ್ ಪೇರ ನಮ್ಮ ಜೀವನ ಅಲ್ಲ ಅದು ಇನ್ನು ಈತ ಈತ ಈತನ ನೆಟ ಇಜ್ಜಿ ಏನು ಸ್ಟೇಜಿಗೆ ಬಡ್ತಾನೆ ಅಪ್ಪ ಉಂಟು ಬರೀ ಎಲ್ಲ ಟಿವಿ ಇತ್ತ ಮಂಡೆ ಹೆಚ್ಚಾನ್ ಪುಡ್ಚಿ ಏರು ಐನ ದಾಖಲೆ ಮಂಡೆ ಹೆಚ್ಚಾನ್ ಪುಡ್ಚಿ ಏರ್ಲ ಮಂಡೆ ಹೆಚ್ಚಾನ್ ಪುಡ್ಚಿ ಇದೇ ಮಂಡ ಮಾರ್ಕದ ಬಗ್ಗೆ ಮಂಡೆ ಹೆಚ್ಚಾನ್ ಪುಡ್ಚಿ ಎಂಕ 10ನೇ ಕ್ಲಾಸ್ ಪ್ರಿಪರೇಟರಿ ಗಣಿತಾಡು 108 4 ಮಾಸ್ಟ್ರೇ ಗೊತ್ತು ನಿಮಗೆ 4 ಯಾವು ಎಂಕ 35 ಕೊಡ್ತುಂಡು ಆಟದ ಮೇಲೆ ಕಟ್ಟೋಡಂಡೆ ಪೂರ ಪಕ್ಕಡೆ ಭ್ರಮೆ ಬದುಕಳು ಬರ್ಲುಡೆ ಈ ಅಮ್ಮೇರ್ನಾಗಿ ಸೊನ್ಪ ತಾಜಿ ದಿಕ್ಕಂಡು ಆಲೋಚನೆ ಹೇಳ್ತೀನಿ ನಾನು ಅಮ್ಮೇರಿಗೆ ರಿಪೇರಿ ನಾನು ದಯವಂಡ ಪಣ್ತೀರ ರಕ್ಕಾಸಿಯಿಂದ ಯಾನೆ ಸೈಪೆ ಬಂಡೆ ಈ ಪೇಪರ್ ಬತ್ತೊಂದು ಪುಟ್ಟುಗಳ್ದ ಮಿತ್ತೊಂದು ಲೈಫ್ ಗೌಂಡಾಗ ಪಿರಾಡ್ದು ಬುಡುಕ ತಾಜಮ್ಮ ನಿನ್ನ ರಾಪಾಟ ಮುಳ್ಳು ಗುವೆಲ್ದ ಮಿತ್ತಿಂಜಿನ ಗಾಳಿ ಪಾಠ ಹುಡುಕುಣಿ ಬರ ಬೋಲ ಯಶಿದಾರ ನಮ್ಮೇರಿಗೆ ರಿಪೇರಿ ಲೈಫ್ ಬಂದಿತ್ತು ನಾನು ಒಯ್ತಿನಿಲ್ಲ ಇಂಕ ಮಾರ್ಕ್ ನಾಲ್ಕು ಕಮ್ಮಿಯಾ ಈ ಲೈಫ್ ಇದ್ದಾನೆ ಕೆಪ್ಪೆಗೆ ದೀಪ ವಾಸ ಇದೆ ಲೈಫ್ ಬಾ ಲೈತ್ ಒಟ್ಟಿಗೆ ಸೈಪ ಸೈತ ಪಿರ ಪುಟ್ಟು ಬಾ ಪಿರ ಅಂಗನವಾಡಿಗೆ ನಮ್ಗೆ ಸುರುಡು ಆಧಾರ್ ಕಾರ್ಡ್ ಮಲ್ಪ ರೇತು ಬಂಗಂಡು ಗೊತ್ತು ಭಾಷೆಗೆ ನಿಕ್ಕೆ ಪಿರ ಲಿಂಕ ರೇತು ಬಂಗಂಡು ನಿಕ್ಕು ಒಯ್ಟ್ ಕಮ್ಮಿ ನಿಕ್ಕು ಹೆಂಗೆ ಇಂಗ್ಲೀಷ್ ಕಮ್ಮಿ ಏತು ಕಮ್ಮಿ ನಾಲ್ಕು ಕಮ್ಮಿ ಉಂಟು ನಾಲ್ಕು ಕಮ್ಮಿಗೆ ಪೂರ ಸೈಯರ ಅಲ್ಲಿ ಒಂದು ಬ್ಯಾಗ್ ದಿತ್ತಿ ಪೇಪರ್ ದಿತ್ತಿ ಇಂದ ಎಂಕಲ ಇಂಗ್ಲೀಷ್ ಕೊರ್ತಿದ್ಯಾ ನೆಟ್ ನೂದೆಟ್ಟು ನಾಳೆ ಪುಣ್ಯದೆ ತೊಂಡು నేను ನಡುಟುದಿಲ್ಲ ನಿನ್ನ ರಕ್ಕ ಸಟ ಬಣ್ಣ 96 ಮಿತ್ತುಂಡು ನಾಳೆ ನಡುಟುಂಡು ನೂದಕ್ಕೆ ನೂದೆದ್ದೆ ಸೈನ್ ಮಾಡ್ರ ಬೇವಂಡೆಗೆ ಏನಣ್ಣ ಬದುಕಾಯ ಪುಣ್ಯಾತ್ಮ ನಿನ್ನ ಅಪ್ಪಗ ಪೇಪರ್ ತೋಜ್ಬಾವ್ಯಾನ ತೋಜ್ಬಾವೆ ಪಕ್ಕ ಎಂಕ ಕೊರಿಯ ಎನ್ನಂಪಾಗ ವಿಧ ಉದಯವಾಣಿಲ್ಲ ಹಾಕೊಂಡು ವಿಜಯವಾಣಿಲ್ಲ ಹಾಕೊಂಡು ಅರ ಸೈತನಕಲ್ನ ಫೋಟೋ ಮಿತ್ತೆಲ್ಲ ಸೈನ್ ಮಾಡಬೇರು ಎಲ್ ಜಿ ಅಡ್ವರ್ಟೈಸ್ಮೆಂಟ್ ಫ್ರಿಜ್ ಮಿತ್ತೆಲ್ಲ ಸೈನ್ ಮಾಡಬೇರು ಅರ ಓಳು ಸೈನ್ ಅಂದ ಕೇಳಿನ ಒಯ್ಕಂದು ಕೇಳಿ ಈ ಮಾರ್ಕ್ದ ಎಡೆಟ್ ನಮ್ಮ ಜೋಕುಲು ಒಯ್ದು ನಿಜವಾದ ಕಲ್ಪೋಡ. ಒಂದನೇ ಪುಳಕೇಶಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಳಕೇಶಿ ಕುಂಡೆತ್ತಿ ಹೋದ ಮುಗಿ. ಒಂದೊಂಜಿ ಬಾಯಿ ಪಾಠ ಮಲ್ತಿ ಪೆಟ್ಟುಗೆ ಭಯಂಕರ 90s ಕೆಲವಿಲ್ಲ ತಗೋಡು ಕಾಂಪಿಟೇಟಿವ್ ಎಕ್ಸಾಮ್ ಪೂರ ಅದು. 2 ದಿನ ಒಣಸು ಬೈ ಪ್ಯಾರೇಜ್ ಜಾಕಲಿ 2 ದಿನ ಅಂಡು ಉಣಂದೆ 98 ದಿಕೊಡಂಡಿಗೆ 96ಗೆ ರಡ್ಡು ಓಡಿ ಪೋಣಂದು ಬೆಚ್ಚಗೆ ರಡ್ಡು ಬಿಟ್ಟು ಹೋಗ್ಕೊಂಡು ಬಗೋಡಿ ಹೋಗೋಡು ಇದು ಭ್ರಮೆ ಆತ ನಂಗೆ. ಐಕೋಸ್ಕರ ಬಣ್ಣಿ ಇನಿ ಸಮಸ್ಯೆ ಏನು ಗೊತ್ತು ನಮ್ಮ ತುಳುನಾಡದ ಅಪ್ಪೆಮ್ಮೆ ಒಂಜಿ ಜೋಕ್ಲೆ ಬನ್ನಡು ತುಳುನಾಡು ಪುಟುದ ಅಂದ ನಮ್ಮ ಪುಣ್ಯ ಮಲ್ತು ನಡೆದವರ ಪುಟದ ಮಗ ಅಂದು ಒಂಜಿ ಪಾತೆರ ಮಾತೆಲ್ಲ ಬನ್ನು ಇವಡಂತೆ ವರ್ಷ ಕಮ್ಮಿ ಅತ್ತ ಅಂದೆ ತುಳುನಾಡನ ಹಾಳು ಮಲ್ಪುಗ ಮುಲ್ಪದ ಸಾಮರಸ್ಯನ ಹಾಳು ಮಲ್ಪುಗ ಅಂದು ಏರೇರು ಮಂಡ್ಯದಿಂದದ್ದು ಕುಕ್ಕರಡದಿಂಜಾದ ಕಡಪುಂಟಲ್ಲ ಕುಕ್ಕರಡದಿಂಜಾದ ಕಡಪುಂಡಲ ಅರ್ಧ ಸಾದಿಟ್ಟು ಪುಡಾದು ನಾನ ಬತ್ತಡ ಜಾಗ್ರತೆ ತುಳುನಾಡದ ಸಾಮರಸ್ಯ ಹಾಳು ಮಲ್ಪರೆ ಅಂದ ಅರ್ಧ ಜೀವ ಮಲ್ತದ ಆಸ್ಪತ್ರೆಗೆ ದಕ್ಕುಣಂಚಿನ ಒಂಜಿ ಪುಣ್ಯ ನಾಡಿತ್ತು ನಾಡ ಅವು ನಮ್ಮ ತುಳುನಾಡು. ಎತ್ತ ಬಗ್ಗೆ ನಮ್ಮ ಜೋಕ್ಲಿಗೆ ಬಣ್ಣಂದ ಏರಿಗೆ ಏರು ಪುಣಿ ಇನ್ನು ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಸೇರ್ಸಾಯಿ ಬಿಟ್ಟಿಗೆ ಕೆಲವಿಲ್ಲ ಅಲ್ಲಿ ಪುಚ್ಚೆಂದಲೆ ಪೆರ್ಲ ಬಿಡು ಪೂಜೆ ಅತ್ತನಮ್ಮ ಪುಚ್ಚೆಂದಲೆ ಎತ್ತಿ ಬಿಟ್ಟು ಕೊಂಡು ಪುಚ್ಚೆಂದಲೆ ಪೆರ ನಮ್ಮ ಬ್ಯಾಚ್ ಬಸಾರ ಕಟ್ಟದೀನಿ ಕ್ಯಾಟ್ ಅಂದ್ಪಂಡ ನಾಯಿಂದು ಅನ್ಪಣ ನಾಯ್ದವಾಗ ಡಾಗ್ ಅಂತ ಅಯ್ಯ ಒಂಜೇ ವರಡು ಬತ್ತ ಮೇರೆಗೆ ನೆನಪಿ ಪಾಪ what you are ಎಷ್ಟು ಪಿಡ್ ಅಂಡ್ ಮೇರ್ ಪನ್ಪೇರು ಕಪ್ಪಿಡ್ಡು ಬಿಡ್ಚಿಲ್ಲೋ ಟಿಡ್ಡು ಪಾಡ್ದಕ್ಕು ನಿರ್ಣಯದಾರೆ ಗೊತ್ತಿಜ್ಜಿ ಆ ಪೆಡ ಅನ್ಪಿ ಮಮ್ಮಿ what you are ರಸ್ಕೆ ರಸ್ಕಿಜಿ ಮಗ ನೀರು ದೋಸೆ ಅನ್ಪಂಡು ನಿರ್ಣಯದಲ್ಲ ಗೊತ್ತಿಜ್ಜಿ ನಾನು. ಸುರೂಕು ನಮ್ಮ ಜೋಕುಲು ಇಂಟರ್ನ್ಯಾಷನಲ್ ಶಾಲೆಗೆ ಪೋಡು ಅಮ್ಮಾಂದು ಲೆಪ್ಪೆರೆ ಕಲ್ಪವಾಡು ಬಂದುಲೆ ಸುರೂಕು ಅಪ್ಪೆನು ಅಮ್ಮಾಂದು ಲೆಪ್ಪೆರೆ ಕಲ್ಪವಾಡು ಕಂಜಿ ಸಮೇತ ಅಂಬಾ ಅನ್ಕೊಂಡು ಕರೆಕ್ಟ್ ಅಂಬಾಂದೇ ಅನ್ಕೊಂಡು ಕಂಜಿ ಸಹ ಆತನ ಕಲ್ಪಡ್ದು ಪೆತ್ತ ಅಪ್ಪೆ ಪೆತ್ತ ಉತ್ತರ ಕೊರ್ಪುಣಲ್ಲ ಅಂಚನೆ ಉಂಟು ಹೌದಲ್ಲ ಇಂಗ್ಲೀಷ್ ಇಟ್ಕೊಂಡು ಪೂಜಿ ಓಕೆ ಅವಾರಿಯೋ ಕಂಜಿ ಎಂಚ ನಿನ್ನ ಬಂಜಿ ಹೇಳುದು ದಯಬಂಡ ನುವೇ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಕ್ಕೆ ಹೋದ ನಮ್ಮ ಮಾತಿರಲ್ಲ mummy Durgambike mom Durga Parameshwari daddy Mahadeva mom Annapoorneshwari ಪಣ್ಪಣ ಪಣ್ಪಣ ಇಜ್ಜತ್ತ ಬೊಕ್ಕ ನಂಕದಾಯ ನಮ್ಮ ಅಪ್ಪನ ಲೆಪ್ಪುನಾಗ ಅಮ್ಮ ಅಂದ್ ಲೆಪ್ಪರ ಒಬ್ಜೆಕ್ಷನ್ ಮಾಡು ಇನಿ ಮಮ್ಮಿ ಬೋದು ಮಾಮ್ ಆತು ಚಿಕ್ಕಮ್ಮ ಮಿನಿಮಮ್ ದೊಡ್ಡಮ್ಮ ಮ್ಯಾಕ್ಸಿಮಮ್ ಡ್ಯಾಡಿ ಇತ್ತನ್ರಿ ಡ್ಯಾಡಿ ಪೋದು ಡ್ಯಾಡ್ ಆತನ್ರಿ ನನ್ನ ಡೆಡ್ ಆಪಣಕ್ಕೆ ತುಂಬ ಅಳಕ್ಕಾಗಿರ್ಪೇರು ಜೋಕುಲು ಐಕ ಅಪ್ಪ ಅಮ್ಮ ಅಂದ್ ಲೆಪ್ಪೋಡು ನಮ್ಮ ಐಕೆ ನಮ್ಮ ಜೋಕುಲೆ ಗೊತ್ತಿಪ್ಪೋಡು ಭಾರತದ ಅಪ್ಪೆ ನಮ್ಮ ಪಾಕ ಜೋಕುಲಿಡು ತುಳುನಾಡ್ಲ ಒತ್ತಿ ತುಳುನಾಡು ಬೇತೆ ಓಲಾತು ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡುಲ ಒರುತಿ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊಡ್ಲಿ ಬಂದ ಪೆನ ಪಾಕ ಜೋಕುಲೆಡು ತುಳುನಾಡುಲ ಒರುತಿ ಭಾರತದ ಪೆನ ಪಾಕ ಜೋಕುಲೆಡು ತುಳುನಾಡುಲ ಒರುತಿ ಆನಾಡುದ ಸಿರಿ ದೇವಿ ನಮೋ ದೇವಿ ಆನಾಡುದ ಸಿರಿ ದೇವಿ ನಮೋ ದೇವಿ ಮೋಕೆಡು ದೆಪ್ಪುವೆ ಆರತಿ ಮೋಕೆಡು ದೆಪ್ಪುವೆ ಆರತಿ ತುಳುನಾಡುಲ ಒರುತಿ ತುಳುನಾಡುಲ ಒರುತಿ ಮೂಡೈ ಗಂಟ ಪಟ್ಟಾಯಿ ಕಡಲ ಪಂಚ ಕಾಡು ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಂಟೆ ಕುಮೆರು ತೋಡು ಮೂಡೈ ಗಂಟ ಪಟ್ಟಾಯಿ ಕಡಲ ನಡುತ್ತ ಪಚ್ಚ ಕಾಡು ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಂಟೆ ಕುಮೆರು ತೋಡು ನಡೆಯಿ ಮಚ್ಚರ ತೆರಿಯಲಿ ತಪುಲು ಕಡಲದ ಕರೆ ತಪುಲು ನಡೆಯಿ ಮಚ್ಚರ ತೆರಿಯಲಿ ತಪುಲು ಕಡಲದ ಕರೆ ತಪುಲು ಪಟ್ಟಾಯಿ ತಪುಲು ಪುಗರಂದಿತ್ತಿನ ಎಟ್ಟೆ ಪೊರ್ಲು ತಪುಲು ಪಟ್ಟಾಯಿ ತಪುಲು ಪುಗರಂದಿತ್ತಿನ ಎಟ್ಟೆ ಪೊರ್ಲು ತಪುಲು ಎಟ್ಟೆ ಪೊರ್ಲು ತಪುಲು ಎಟ್ಟೆ ಪೊರ್ಲು ತಪುಲು ಭಾರತದ ಪೆನ ಪಾಪ ಜೋಕುಲೆಡು ತುಳುನಾಡುಲ ಒರುತಿ ತುಳುನಾಡುಲ ಒರುತಿ ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನವಾರಿ ಪುದರದ ಪುಲು ಮೂಲು ಕೊಂಡಲ ಪೇರು ನೀರ್ದಲಕ ಸೇರ್ದ ಪೋಪಿನ ಪುಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾರಿ ಪುದರ್ದ ಪುಲು ಓಲು ಪೋಂಡಲ ಪೇರು ನೀರ್ತಲಕ ಸೇರ್ದ ಪೋಪಿನ ಪುಲು ಆಳು ಬಳ್ಳಾಳೆರ ಚೌಟ ಪಂಗೇರನ ತೀರದ ಕಳವುಂದುವೆ ಆಳು ಬಳ್ಳಾಳೆರ ಚೌಟ ಪಂಗೇರನ ತೀರದ ಕಳವುಂದುವೆ ಉಳ್ಳಾಲ ರಾಣಿನ ಕಾರ್ಲ ಕಲ್ಪುಡನ ಕಾರ್ಬಾರಲ ಮೂಲೆ ಉಳ್ಳಾಲ ರಾಣಿನ ಕಾರ್ಲ ಕಲ್ಪುಡನ ಕಾರ್ಬಾರಲ ಮೂಲೆ ಕಾರ್ಬಾರಲ ಮೂಲೆ ಕಾರ್ಬಾರಲ ಮೂಲೆ ಭಾರತದ ಪೆನ ಪಾಕ ಜೋಕುಲೆಡು ತುಳುನಾಡುಲ ಒರುತಿ ಆ ನಾಡುದ ಸಿರಿ ದೇವಿನ ಮೋನೆಗ್ ಆ ನಾಡುದ ಸಿರಿ ದೇವಿನ ಮೋನೆಗ್ ಮೋಕೆಡು ದೆರ್ಪುವೆ ಆರತಿ ಮೋಕೆಡು ದೆರ್ಪುವೆ ಆರತಿ ತುಳುನಾಡುಲ ಒರುತಿ ತುಳುನಾಡುಲ ಒರುತಿ ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು ಜೈ ಜೈ ತುಳುನಾಡು ಅಪ್ಪೆ ತುಳುನಾಡು. ಭಾರತದ ಪೆನ ಪಾಕ ಜೋಗುಲೆಡು ತುಳುನಾಡುಲ ಒರುತಿ ತುಳುನಾಡುಲ ಒರುತಿ ತುಳುನಾಡುಲ ಒರುತಿ. ಚನೇವದನುಡಿಗೆ ಅಪ್ಪೆ ಬಾಲೆನ್ ಪೂಪೊಚ್ಚಿ ಮಗ ಪೂಪೊಚ್ಚಿ ಎಂಕ್ಲು ಬೇಗ ಪೋಯಿಂದು ಬತ್ತನಿ ಮಂಜಾಲ್ದಾಯ ಬಗಳೊಂದುಳ್ಳಿ ಮುಳ್ಳು ಪೋಯಿ ಬಂಡ ಅಪ್ಪ ಪಣ್ಪೇರಿಯಾನ ಕಾರ್ಯಕ್ರಮ ಆದೇ ಬರ್ಪುಣೆ ಅಂದು ಇಂಬೆ ಮಂಜಾಲ್ದಾಯ ಏತು ಹೊರ್ತು ಬೆಂದು ಕರ್ಮ ಅಂಬ್ಯಾನ ಮೈಂದೆಲ್ಲ ಊರುಂಡು ಅಂತ ಬರ್ತುಡು ಇಂಚನೇ ನೋಡಿಗೆ ಇನ್ನು ಇಂಚ ಬತ್ತನೇರ ನಂಗೆ ಗುರುಸೊತ್ತಿಜ್ಜಿ ಇನ್ನು ಸ್ಪರ್ಶ ಇಜ್ಜಿ ಬಾರಿ ಕಮ್ಮಿ ಆತು ನಮ್ಮ ಮಾರ್ಕೆಟ್ ಬತ್ತ ಬತ್ತನಾನಿ ಮಾತ್ರ ಜೋಕ್ಲೆ ನಾರಾದ ಬತ್ತನೆ ಕಿಚನ್ ಹಿಡಿದು ಜೋಕ್ಲೆಗ್ ಸ್ಟಡಿ ರೂಮ್ಗೆ ಫೋನ್ ಮಲ್ತು ಪನ್ಪುಣೆ ಎಂದ ಮಗ ರವಾ ಫ್ರೈ ಆವ ತವಾ ಫ್ರೈ ಆವ ಜೋಕುಲು ಸ್ಟಡಿ ರೂಮ್ ಹಿಡಿದು ಅಪ್ಪಗ ಫೋನ್ ಮಲ್ತಕ್ಕೆ ಕಬಾಬ್ ಮಲ್ತಾನ ಸುಕ್ಕ ಮಲ್ತಾನ ಅಂತ ಒಂಜಿ 10 ನಿಮಿಷ ಕುಲ್ಲದು ಪಾತೇರ್ನಾಥ ಒಂಜಿ ಪೆತ್ತ ಸಮೇತ ಕಂಜಿ ಬಾಡಿ ಬಿಟ್ಟು ಕಂಜಿ ನಕ್ಕೊಂಡು ಬಂದು ನಕ್ಕಲಕ್ಕನೆ ಕಂಜಿ ಸರ್ತ ಉಂಟು ಸರ್ತ ಉಂಟದು ಅಪ್ಪನ ಗುರುತ ಬತ್ತದು ಪೋಪುಂಡು ನರಮಣಿ ಸರ್ತ ಉಂಟು ಲೆಕ್ಕನೆ ಮಾರ್ಗದವರಿಟ್ಟು ಬಿಡುದು ಬರ್ಪುಂಚಿ ಐಕಿ ನೀ ಕಲೆ ಪನ್ಪುಣವು ಎಡ್ಡೆ ಕಲೆ ಕಲ್ಪಾಲೆ ಇಂಚನೆ ಇನಿ ಡೈನಿಂಗ್ ರೂಮ್ ಅಮ್ಮೆರ್ಲ ಪೂಜುನಿ ಅಪ್ಪೆಲ್ಲ ಪೂಜುನಿ ಜೋಕುಲ್ಲ ಪೂಜುನಿ ಕಳುವೆರ ಬತ್ತ ಬಜ್ಜೆ ಪೂಜುನಿ ಅತ್ತನ ಇಲ್ಲಿ ಪೂಜುನಿ ಮುಗಿಂದ ತಡೆ ವಿಷಯ ದಯಮಂಡ ಪೂರೆರ್ಲ ಬಿಸಿ ಇನ್ನು ಪೂರೆರ್ಲ ಗೂಗಲ್ ನಾಡು ನೀ ನಮ್ಮ ಜೋಕುಲಿಗೆ ಚೇರಂಟೆ ಒಂಟೆ ಮೊಂಟೆ ಇಂಚಿನ ಗೊತ್ತಿತ್ತು ಕೆಲವು ಜೋಕುಲು ಐನ್ಲ ಗೂಗಲ್ಗೆ hello Google what is ಮೊಂಟೆ ಅವು ಕರೆಕ್ಟ್ಗೆ ಅಂತ ಮೊಂಟೆ ದೋಜ್ಪಾವುಂಡು ಜಿನ ಒಂಟೆ ದೋಜ್ಪಾವುಂಡು ಜಿನ ಸೊಂಟೆ ದೋಜ್ಪಾವುಂಡು ಐನೇ ನಂಬುದು ಮಣಿಪಂದೆ ಉಳ್ಳೋಡೆ ನಮ್ಮ ಹಿರಿಯಕಲ ಅನುಭವದಲ್ಲಿ ತಾರೆದ ಮರತ್ತ ತಿರ್ತುಂತದ್ದು ಬಣ್ಣಂಗ ಇವು ಬೊಂಡವು ತಾರಾಯಿ ಹೋವು ಬಣ್ಣ ಅಂತೀರಿ ಇತ್ತ ಕಲ್ತನ ಜೋಕುಲನ ಎದುರು 4 ತಾರಾಯಿ ಕೊಣತೀಲಿ ಅಗಲಿಗೆ ಎಣ್ಣೆ ಗೂಗಲ್ದ ಹಲೋ ಗೂಗಲ್ 95% ಪಚ್ಚೆ ಕಲರ್ 5% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್ ಟಕ ಟಕ ಸೌಂಡು ಉದ್ದದ ಸೆಂಡಿ what about this coconut ಅವು ತಿರ್ಗು ತಿರ್ಗು ತಿರ್ಗದ್ ಪನ್ಪುಂಡು that is ಬಣ್ಣಂಗಾಯಿ ನನ್ನ ಜೋಕುಲ ಅಪ್ಪೆ ಮೇ ತುಳ್ಳಾರಂಡಲ್ಲ ಗೂಗಲ್ ನನಗೆ ನೀರು ಹುಟ್ಟಿರಾರು ಪೂಜ my father dead Google what can I do ಅವು ಪನ್ಪುಂಡು ಕಾಲ್ your ಕುಟುಂಬ ಮೆಂಬರ್ಸ್ ಅಬೌಟ್ ಸೂತಕ ಆ್ಯಂಡ್ ಟೇಕ್ ಔಟ್ your fathers ಜಾತಕ ಪೂರ ಗೂಗಲ್ ದತ್ತೈತೆ ಒಂಜಿ ಮುರಣಿ ಆನ್ಲೈನ್ ಕ್ಲಾಸ್ ಆನಾಗ ಒಂಜಿ ಪೊಣ್ಣು ಉಂತನ ಇಂಚನೆ ಬಾಕಿಗೆ ಇಲ್ಲ 10 ನಿಮಿಷ ದೂವಿಯರ್ ಅಪ್ಪೆ ಅಮ್ಮೆ ಬೊಕ ಪೋದು ಕುರ್ಕಾಯರು ಕುರ್ಕಾಣಗ ಆನ್ಲೈನ್ ಭರತನಾಟ್ಯ ಕ್ಲಾಸ್ ಆವೊಂದು ಅವು ಟೀಚರ್ ಉಂತಿ ಬೆಟ್ಟಿಗೆ ನೆಟ್ವರ್ಕ್ ಬೋತು ತೀರಾ ಕಾರ ತಿರ್ತು ವಾಡ್ರೆ ಟೀಚರ್ ಅವರು ಅಪ್ಪೆ ಅಮ್ಮೆ ಮಂಡ ತಿರ್ತು ವಾಡುಜೀರು ಬಂಡ ಅಡಿ ಮುಟ್ಟ ಇದು ಇಂಚ ಪಂಡನ ಆತು ಮಾತ್ರ ಎಲ್ಲ ಶಾಲೆಗೆ ಓದಿತ್ತೆ ಅಲ್ಪದ ಟೀಚರ್ ಬಂದಿರಿ ಇಲ್ಲಿ ಕೊಡಲಿಕ್ಕೆ ಏನಿಲ್ಲ ಸರ್ ನಿಮಗೆ ಹೋಟೆಲ್ ಗಿಟ್ಟೆಲ್ ಏನಿಲ್ಲ ಏನು ಮಂಡೆ ಏನು ಬೇಡ ನನಗೆ ಅಲ್ಲ ಒಂದು ಬೊಂಡ ಕುಡಿತೀರಾ ಕೊಟ್ಟರೆ ಕುಡಿತೇನೆ ಮತ್ತೆ 7ನೇ ಕ್ಲಾಸ್ ಏ ಇಲ್ಲಿ ಬಾ ವಾಮನಣ್ಣನ ಅಂಗಡಿಯಿಂದ ಒಂದು ಬೊಂಡ ತಗೊಂಡು ಗೇಟ್ ದಾಟೈತನಾಗ ಟೀಚರ್ ಗಂಡ ಬೇರೆ ಇಡೀ ಬೊಂಡ ಕೊಣಪ್ಪಿತ್ತೆ ಸಂಕ್ರಾಂತಿ ದಾಣಿ ದಿಯರ ಕೊಣತ್ತಲೆ ಕೆತ್ತಿ ತಾವಂಡಿ 10 ನಿಮಿಷ ಕರಿ ತಿಂಬಿ ಕೊಣದು ಕೊರ್ನ ಇಂಚಿನ ಬೇಯ್ಪಾಯಿನ ಕೆತ್ತಿಗೆ ನೀರುಳ್ಳಿ ಬಾಯ್ತು ಟೀಚರ್ ಬಂಡಿರು ಬೊಂಡ ಎಲ್ಲಿ ಉಂಟು ಆಯ್ ಬಂಡೆ ಗೇಟ್ನ ಹತ್ರ ಹೋಗುವ ಗೇಟ್ ಕೆತ್ತಿತ ಮೆಮೊರಿ ಕಾರ್ಡ್ ಮಾತ್ರ ಮೆಮೊರಿ ಅಳಕ್ಕಜ್ಜಿ ಜೋಕ್ಲಿಗಿತ್ತು ದಯಬಂಡ ಬಾಯ್ಬಾಟ ಮಲ್ತ ಕಲ್ಪಾಯಿನ ತಮ್ಮ ಬಾಯ್ಬಾಟ ಮಲ್ತ ಕಲ್ಪಾಯಿನಿ ಬಾಯ್ಬಾಟ ಮಲ್ತ ಕಲ್ಪಾಯಿನಿ ಏತೇನು ಬಾಯ್ಬಾಟ ಅಲ್ಪ ಪಾಪ ಜೋಕು ಆ ಸಮಾಜದ ಯುದ್ಧನ ವಿನಿ ಬಾಯ್ಪಾಠ ಅನ್ತಾರೆ ಸಾಧ್ಯ ಉಂಟು ಆ ಸಮಾಜದ ಇಸುವಿನ ಬಾಯ್ಪಾಠ ಅನ್ತಾರೆ ಸಾಧ್ಯ ಉಂಟು ನಮ್ಮ ಜೋಕ್ಲಿಗೆ ಅವನ ಅಪ್ಪ ಯಾರು ಇವನ ಅಪ್ಪ ಯಾರು ಅವನ ಅಜ್ಜ ಯಾರು ನಮ್ಮ ಸಮಾಜ ಪಾಠೋಡು ಎಂಜಿನ ಪುಣೆ ಅವರು ಆಳಿದರು ಅವರು ನಮ್ಮನ್ನು ಆಳಿದರು ಅವರು ನಮ್ಮನ್ನು ಆಳಿದರು ನಾವು ನಾವು ನೇಳಿದ್ದು ಅವರು ಆಳಿದ್ದು, ನಾವು ಅವರನ್ನು ಹಿಡ್ಕೊಂಡು ನೇಳಿದ್ದು, ಕೊನೆಗೆ ಚರಂಡಿಗೆ ತಾಳಿದ್ದು. ಅವಾಗ ನಂಗೆ ಸ್ವಾಭಿಮಾನ ಅಜ್ಜಿ, ನಂಗೆ ಸಾಬೂನು ಹೋಗ್ಬಾಡೋಡೊಂದು ಸಿನಿಮಾ ನಟರು ಬನ್ನೋಡು, ಫೇರ್ ಅಂಡ್ ಲವ್ಲಿ ಹೋಗ್ಬಾಡೋಡೊಂದು ಸಿನಿಮಾ ಆಕ್ಟರ್ ಬನ್ನೋಡು, ಜ್ಯೂಸ್ ಹೋಗ್ಬಾಡೋಡೊಂದು ಕ್ರಿಕೆಟ್ ತಕ್ಲು ಬನ್ನೋಡು, ಅಪ್ಪೆಮ್ಮೆ ಬಣ್ಣ ಪುಣಾರ್ ಪುಲಿ ಬಡ್ಚಿ, ಫಾರಿನ್ ಹಿಡಿದು ಕಡ ಪುಣ್ಣ ಫಡ್ಕೆಲ್ಲ ನಮ್ಮ ಫ್ರಿಜ್ ಹಿಡಿದು ಇದು ಮರ್ಪ ಸ್ವಂತಿಕೆ ಇಜ್ಜಿ ಬೊಕ ಆಳಿದಾರು ಅವಂದ ಗುಲ್ವಾ ನಮ್ಮನ್ನು ಪೂರೆಲ್ಲ ಆಳಿದಾರು, ನಾವು ಹಿಡ್ಕೊಂಡು ನೇಳುದೆ ಅವು ಉಂತೋಡು ನೋಡ್ಬಿಡೆ. ಸ್ವಾಭಿಮಾನ ಬಿಡು ನಂಗೆ ತನ್ನ ತನನು ಓಡೆ ಏರು ಬರ್ನಲ್ಲ ಬಿಡ್ರವಲ್ಲಿ ಐಕ ಬಣ್ಣ ನೋಡು. ತುಳು ಬಾತೆರಡು ತುಳು ಹೆಮ್ಮೆಡು ಬಾತೆರಡು ಮಗ ತುಳು ಅಂಜಿದ ಬಾತೆರಡು ಚಿ ತುಳು ಗತ್ತಡು ಬಾತೆರು ತುಳು ತಾಯಿ ಎಲ್ಲ ನಮ್ಮ ದೈವ ದೇವರನ್ನ ಎದುರು ನಡೆಟ್ಟು ಅಂತದ್ದು ಜೋಕುಲು ಇಂಗ್ಲೀಷ್ ಇಲ್ಲ ಪೆರಾಪುಂಡ. I welcome mister Guliga to Manemancha, I also welcome Panjurli to Manemancha. ತುಗ ಬರಡಿಗೆ ದೈವ ಅವರ ಇಂಗ್ಲೀಷದ ಪಿರವಡೆ ಪೋಣಾಗ ನಂಕೊಂತೆ ಗೊತ್ತಿಪೋಡು. ನಮ್ಮ ಇಂಗ್ಲೀಷೇ ನಮ್ಮನ್ನು ಕಾಪಣೆ ಅತ್ತೆ, ನಮ್ಮ ದೈವ ದೇವರೇ ನಮ್ಮನ್ನು ಕಾಪಣೆ ಐತ ಆರಾಧನೆ ಉತ್ತಮದಾಂಡ ಮಾತ್ರ ಉಂತು ನಮ್ಮ ಜೋಕ್ಲಿಗೆ ನೆಮ್ಮದಿ. ಐಕೋಸ್ಕರ ಐನು ಅಂತೆ ನಮ್ಮ ಕುಟುಂಬದ ದೈವ ದೇವರನ್ನ ಭೂತ ಅಗ್ಗೆಲ್ದಾಡೆ ಪೋಣಾಗ ಖಾಲಿ ಮೊಬೈಲ್ ಕೊರತು ಬುಡುಪುಣೆತ್ತು ಅಂತೆ ತೂಲ ಮಗಂದು ಹೋಯ್ತು ಕುಲ್ಲ. ಈ ನನ್ನ ಒಂಜಿ ತರವಾಡದ ಕಾರ್ಯಕ್ರಮಕ್ಕೆ ಪೋನಾಗ ಅವಳು ಇಲ್ಲೇ ಬಾಲಡ ಲೆತ್ತು ಕೇಣ್ಣಾಗ ನ ಪುದರೆಂಚ ಮಗ ಅಣ್ಣಾಗ ಅಪ್ಪೆ ಮೇರೆ ಎರಡು ಜನ ಬತ್ತು ಬಂಡಿ ಇಜ್ಜಿ ಸರ್, ನಮ್ಮ ಇಂಗ್ಲೀಷ್ ಪಾತ್ರೆ ಬಿಡುಪುಣ್ಣ ಇಜ್ಜೆ ಸರ್, ಒಂದು ತುಳು ಪಾತ್ರೆ ಬಿಡುಪುಜ್ಜೆ ಸರ್, ಇಂಗ್ಲೀಷ್ ಡಿ ಪಾತ್ರೆ tell your name to this ಮಂಜಲ್ ಮಾ ಮಾಂಡಿ ಐವತ್ತನೇ ನೇಮ್ ಹೋಗು ಪುದಾರ್ ಬಂಡ್ರೆ ಗೊತ್ತಿಜ್ಜಿ. ಲಾಸ್ಟ್ಗೆ ದೈವ ಬೂಲಿ ಅವರ್ಲು ಈ ಬೂಲಿ ಅನ್ಬತ್ತೊಂದು ಅಮ್ಮೇರ ನಾಯ್ದಾಡೆ ಪೋಯಿ ಪಪ್ಪ ಪಪ್ಪ what is this ಬಂಡಿ ಅಮ್ಮೇರೆಗೆ ಲೋಕ ಅಜ್ಜಿ ಬೂಲಿಯೋಗ ಇಂಗ್ಲೀಷ್ ಡೆಂಚ ಅನ್ಬಿಡಿ ದೇವತಿ ಗೂಗಲ್ದಾಗ ಏನಿಲ್ಲ what is ಬೂಲಿಯಾ ಅವು ಓಲಿಯಾ ಅದ ಅಮ್ಮೇರೆ ಪಂಡ್ರೆ that is leaf plucking from the tree, folding it inside, inserting ಗಂಧದ ಪುಡಿ ಮಂಜಲ್ದ ಪುಡಿ ಕುಂಕುಮದ ಪುಡಿ, just like a pizza and burger, you know this is called ಬೂಲಿಯಾ. ಎಲ್ಲ ಬರ್ಗರ್ದ ಅಂಗಡಿಗೆ ಹೋದು ಬೂಲಿಯಾ ಅಂದು ಮತ್ತೊಂದು ಇಲ್ಲ ಪ್ರಸಾದ ಆಡ್ಬಿ ಐಕ್ಕೊಂಡು ಬನ್ನಿ ಐಕೆ ಎಡ್ಲೆ ಕಾಲೆ ಕಾಲು ಕೊಡಿ ಕಾಲೆ ಅಂದು ಇನ್ನು ಪಂಡದ ಪ್ರಯೋಜನ ಅಜ್ಜಿ. ಮುಂದೆ ನೃತ್ಯ ಮಾಡುವ ಮಕ್ಕಳ ಹೆಸರು ಅವರು ರೆಡಿ ಆಗಬೇಕು. ಶ್ರಾಮ್ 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 ಅಪ್ಪೆಮ್ಮೆ ಬುರು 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 ಕುರ್ಸಿ ಹೊತ್ತೊಂದು ಬತ್ತು ಎದುರು ಡೂಲಿ ಮೊಬೈಲ್ ಝೂಮ್ ಅಲ್ತದ ಮಗೆ ಒಳ್ಳೆ ಮಗಳೊಳ್ಳ ಮಗೆ ಒಳ್ಳೆ ಮಗಳೊಳ್ಳ ಗೊತ್ತಾವಡ ಮೋನೆಡ್ದು ಶುರು ಆವಡೆ ದೇವರೇ ಇತ್ತೆ ಶುರು ಆಪಣೆಗೆಲ್ಲ ವಿಂಚನೆ ಎತ್ತ. ಈತ ಜನ ಸೇರ್ನೆ ಎಂದು ತುಯಾರ್ನ ಮತ್ತು ನಮ್ಮ ಜೋಕ್ಲೇನು ಕಡಪುಡ್ನೆ ಪಿಂಕ್ ಅಂಡೋಜ್ ಪಾಯರ್ನ ಒಂಜಿ 14 ವರ್ಷ ಮುಟ್ಟ ಅಪ್ಪೆ ಅಮ್ಮೆ ವೇದಿಕೆ ಕಡಪುಡ್ನಾಗ ಸುರುಕ್ ಒಂಜಿ ಕಂಡೀಷನ್ ಪಾಡು ನಿಕ್ ವೇದಿಕೆ ದಿಕ್ಕಿದನೆ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಅವು ನಿನ್ನ ಕಲೆತ ಪ್ರದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗ ಅತ್ತಂದು ಪಂಡದ ಏಪ ಕಡಪುಡ್ಬನ ಆತನಗ ಕಲೆತ್ತ ಬೆಲೆ ಗೊತ್ತಾಪುಂಡು. ಈಗ ಆಲೋಚನೆ ಮಲ್ಕೊಳ್ಳಿ, 49,000 ವಿದ್ಯಾರ್ಥಿನಿಯರು ಪ್ರೌಢಾವಸ್ಥೆಯಲ್ಲಿ ಅಮ್ಮಂದಿರಾಗ್ತಾ ಇದ್ದಾರೆ. 49,000 ಎಲ್ಲಿಯ ಸಂಖ್ಯೆ ಅತ್ತಂದು ಇದು ಬಜಿ ಕರ್ನಾಟಕದ ವಿಷಯ. ಎಂಗ್ಲಪುರ ಎಲ್ಲೇ ಪುಣಗ ಬಂದುಲೆ ಬ್ಯಾಗ್ ಓಪನ್ ಮಲ್ತನ ಸಾಂತಾಣಿ ದಿಕ್ಕು, ಪುಳಿಂಕಟೆ ದಿಕ್ಕು, ತುಚ್ಚಿದಿನ ಅಂಬಡೆ ದಿಕ್ಕು, ಬುಗುರಿ ದಿಕ್ಕು, ಗೊಬ್ಬುಣ ಸಾಮಾನು ದಿಕ್ಕು, ಬ್ಯಾಂಗ್ಳೂರು ಹೈಸ್ಕೂಲ್ ಜೋಕಲ್ನ ಬ್ಯಾಗ್ ಓಪನ್ ಮಲ್ಪುಣಗ ಗರ್ಭನಿರೋಧಕ ಮಾತ್ರ ದಿಕ್ಕೊಂದುಂಡು, ಡ್ರಗ್ಸ್ ದಿಕ್ಕೊಂದುಂಡು, ಗಾಂಜಾ ದಿಕ್ಕೊಂದುಂಡು, ಓಡೆ ಪೋಂದುಂಡು ನಮ್ಮ ಸಮಾಜ. ಆಲೋಚನೆ ಮಲ್ಪಡಾತನ ನಮ್ಮ ನಮ್ಮ ಪೋದು ಬ್ಯಾಗ್ ಕೈ ಬಾಡ್ರ ಬಲ್ಲಿ ಅಪ್ಪೆ ಅಮ್ಮೆ ಕೆಲವು ಜೋಕುಲು ರೂಮಿಗೆ ಹೋಯಾರಲ್ಲ ಉಡುಪುಜೇರು ಅದೇ ಪಂಡ ಕಟ್ಟನಗಣೆ ನಮ್ಮ ವಣಪ ಈ ರೂಮು ನಿಕ್ಕು, ಈ ರೂಮು ನಿಕ್ಕು, ಈ ರೂಮು ನಿಕ್ಕು. ಅವಾಗ ನಮ್ಮ ಇಲ್ಲೆಲ್ಲ ಕಂಟ್ರೋಲ್ ರೂಮ್ ಉಂಡು. ಆತ ಸ್ವಾರ್ಥ ನಮ್ಮ ಮಲ್ಲ ಮಲ್ತಂದಾಂಡ ತನ್ನ ತನ ತನ್ನ ತನ್ನ ಸಾಮಾಜಿಕವಾದ ಜೋಕ್ಲಿಗೆ ವ್ಯವಹಾರ ಜ್ಞಾನ ಕಮ್ಮಿ ಆಪುಂಡು ಬೊಕ ಭರತನಾಟ್ಯದ ಉಂತು ಲೆಕ್ಕನೆ. ಐಕು ಬಣ್ಣೆ ಪ್ರೈಮರಿ ಡಿಪುಣಗ ಮಂಡೆ ಬೆಚ್ಚಜ್ಜಿ ಹೈಸ್ಕೂಲ್ ಕಾಲೇಜಿಗೆ ಬರ್ಪುಣೆ ವಾಟ್ಸಪ್ ಗ್ರೂಪ್ ಇಜ್ಜಿ ಅಂದನ ಜೋಕ್ಲು ಇಲ್ಲ ಲೈನಿ ಪೂರೆಲ್ಲ ಗ್ರೂಪು ಫ್ರೆಂಡ್ ನಕ್ಲ ಗ್ರೂಪು ಆ ಗ್ರೂಪ್ಗೆ ಅಡ್ಮಿನ್ ಏರು ಐತ ಫ್ರೆಂಡ್ ಏರು ಆ ಫ್ರೆಂಡೇ ಎನ್ನ ಬಾಲ್ಯದ ಜೀವನದ ಎಂಡಿಗೆ ಕಾರಣವ ಅತ್ತ ಐಕೆ ನೋಡ್ಸೇ ಬರೋದುಂಡ ಬೇತೆದಾಳ ಬರೋದುಂಡ ನಂಗೆ ಗೊತ್ತಿಜ್ಜಿ. ನಮ್ಮ ರೀಚಾರ್ಜ್ ಮಲ್ತಾ ಸೆಟ್ ದೆತ್ತು ಕೊರಿಯಾ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಇಂಜಿನ ಪೆರ್ಮರಿ ಬರ್ಕೊಂಡ ಇಲ್ಲ ಚಿಲ್ಕ ಪಾಡ್ದು ಓದಿರ ಓದು ನೆಕ್ಕು ದುಂಬು ಅಪ್ಪೆಮ್ಮೆ ಈತ ಮನ್ಮೋಡು ಒಂಜಿ ಪುಟ್ಟನಂಚಿನ ಪೆದ್ದನ ಅಪ್ಪೆಮ್ಮೆ ಬೊಕ್ಕೊಂಜಿ ಇಂಕ್ ಜನ್ಮ ಕೊರ್ನ ಭಾರತ ಮಾತೆ ಬೊಕ್ಕೊಂಜಿ ಜನ್ಮ ಕೊರ್ನ ಎನ್ನ ಧರ್ಮ ಈ ಮೂಜೆಕ್ ಜೀವ ಕಡಿನೆಟ್ಟ ದ್ರೋಹ ಮಲ್ಪುಜಿಂದ ಮಂಡೆಡ್ ಗಟ್ಟಿತ್ತನ ಜೋಕುಲು ಚಿಲ್ಕಪಾಡಿಯ ಓದಿಯ ಮಾರ್ಕ್ ದೆತ್ತ ಎಡ್ಡೆ ಬೇಲೆಗೆ ಪೋಯ ಅಪ್ಪೆಮ್ಮೆ ಒಂಜಿ ಮದ್ಮೆ ಮಲ್ತು ಕೊರ್ಪು ನಡೆ ಉಂಟ ಕಾತ. ಈ ಬೇಜವಾಬ್ದಾರಿ ಜೋಕುಲು ಅಪ್ಪ ಮಾಡ ಖಾಸಗಿಯನ್ನೇ ರೀಚಾರ್ಜ್ ಮಲ್ತೀನಿ, ಚಿಲ್ಕ ಪಾಡ್ನಿ, ಫೇಸ್ಬುಕ್ ಫ್ರೆಂಡ್ ನೊಟ್ಟಿಗೆ ಚಾಟ್ ಮಲ್ತೀನಿ, ಎಲ್ಲ ಖರ್ಚು ಮಲ್ಪಡಂಡ ಅಪ್ಪಮ್ಮೆ ಅವಳು, ಆಸ್ಪತ್ರೆಗೆ ಸೇರಿನ ಡಿಸ್ಚಾರ್ಜ್ ಮಾಡ್ತಾರೆ ಅಪ್ಪಮ್ಮೆ ಅವಳು, ಅಗಲ 10 ನಿಮಿಷ ಬಾತ್ರೆ ಗೊತ್ತಿಜ್ಜಿ, ಫೀಸ್ ಕಟ್ಟರೆ ಅಪ್ಪಮ್ಮೆ ಅವಳು, ತಿಂಗಳು 2 ಸತಿ ಬ್ಯೂಟಿ ಪಾರ್ಲರ್ಗೆ ಹೋದ್ರೆ ಅಪ್ಪಮ್ಮೆ ಅವಳು, ದುಡ್ಡುಗು ಫೇಸ್ಬುಕ್ ಫ್ರೆಂಡ್ನೊಟ್ಟಿಗೆ ಚಾಟ್ ಮಲ್ತೊಂದು ಆಯ್ಕೆ ಎಣ್ಣ ಫೋಟೋನ ಕಡಪುಡಿಯ ಆಯ್ದಾಯ್ತವಂಡೆ ಈತಿ ಯಾವ ಈತಿ ಯಾವ ಇಂಕ್ ಇಲ್ಲಲಿತ್ತನ ಬಂಗಾರ ಕಾಸು ಪತ್ತೊಂದು ಬಲ ಈ ಜಿಂಡ ಸಾಮಾಜಿಕ ಜಾಲತಾಣಗು ಪಾಡಬೇವಣ್ಣಗ ನಮ್ಮ ಜೋಕ್ಲಿಗೆ ಊರಿನವು ಬಲ್ಲು ಗುವೆಲು ವಿಷ ದಾಯೆ ಮರ್ಯಾದೆ ಮರ್ಯಾದೆಗೆ ಪೋಡಿತು ದಾಯ್ತ ಅನ್ಕೊಂಡು ಗಿರಿ ತಲಕ ಸಾಂಕಡ ನಮ್ಮ ಇಲ್ಲದ ಜೋಕುಲು ವಿಷ ಪರೊಂದು ವಾವ ಫೇಸ್ಬುಕ್ ಫ್ರೆಂಡ್ಗೋಸ್ಕರ ಸೈತೊಂದುಲ್ಲ ಬಂದುಲೆ ಜೋಕ್ಲೆಗಿಪ್ಪಾಡು ಜೋಕ್ಲೆಗಿಪ್ಪಾಡು ಕಟ್ಟದಿನ ಕಾಸುಡು ಜೋಕುಲ್ನ ಪಿಂಡ ಪ್ರದಾನ ಮಲ್ಪಣಂಚಿನ ಅವಸ್ಥೆ ಬರೊಂದುಂಡು ಒಂತೆ ಚಿಲ್ಕ ಪಾಡ್ದು ಓದು ನೀನು ಉಂತಾಗಣಮ್ಮ ಜವಾಬ್ದಾರಿ ಬರೋಡು ನನ್ನಂತ ಜೋಕ್ಲೆಗೆ ಮೊರಡರಿ ಈ ಜವಣಗ್ ವಾಟ್ಸಪ್ ಕಾಲ್ ಬತ್ತು ವಿಡಿಯೋ ಕಾಲ್ ಜಸ್ಟ್ ರಿಸೀವ್ ಮಲ್ತನೆ ಆತಿ ಕಟ್ಟಾಣ 10 ನಿಮಿಷ ಕರೆದು ಪಿರ ಬತ್ತಂಡು ರಿಸೀವ್ ಮಲ್ತನೆ ಆತಿ ಕಟ್ಟಾಣ 2 ಗಂಟೆ ಬುಡ್ದು ಆಯನ ಮೋನೇನು ಬೇತೆಂಜಿ ಜವಣಗೆ ಮೋನೆಗೆ ಗಂಟಾದು ಆಯನ ಫೇಸ್ಬುಕ್ ಫ್ರೆಂಡ್ನ ಪೊಣ್ಣನ ಮೋನೆಂದೆತ್ತು ಬೊಕೊಂಜಿ ಪೊಣ್ಣ ಗಂಟಾದು 10 ನಿಮಿಷದ ವಿಡಿಯೋ ಮಲ್ತ ಕಡಪುಡ್ದೇರಿ 20 ಸಾವಿರ ಪಾಡು ಈಜಿನ ಈತ್ ಫ್ರೆಂಡ್ಸ್ ಕಡಪುಡ್ಬೆ 20 ಸಾವಿರ ಪಾಡಿ ಪಿರ ಬತ್ತಂಡು ಪಿರ ಕಡಪುಡ್ಬೆ 1.5 ಲಕ್ಷ ಪಾಡ್ದೆ ಬೊಲ್ಪು ಮುಟ್ಟ ಇತ್ತು ನೆಟ್ಟು ಪಾಡಿ ಈಜಿನ ಗುವೆಲ್ಗೆ ಬೋಪಿಲಾಗಿ ಅಪ್ಪಗ ಓಡಿ ಉಂಟು ಪರಿಸ್ಥಿತಿ ದಯಮಲ್ತದ್ದು ಪಣ್ಪುಣೆ ಒಂತೆ ಜವಾಬ್ದಾರಿ ಬೋಡು ನಂಗೆ ನಮ್ಮ ಜವನಾಟ ಏನು ಹಾಳು ಮಲ್ತೊಂಡ್ರ ಬಲ್ಲಿ ಐಕೆ ಎಡ್ಡೆ ಕಲೆ ಕಲ್ಪ ಅವಡು ಎಲ್ಲಿ ಪುಣಗ ಪಣ್ಪುಣೆ ಕಲೆ ಮನಸ್ಸನ್ನು ಅರಳಿಸಬೇಕೇ ಹೊರತು ಮನಸ್ಸನ್ನು ಕೆರಳಿಸಬಾರ್ದು. ಇತ್ತೆ ಬರ್ಕದ್ರ ಮದ್ಮೆಗೆ ಹೋಗ್ಲೆ ಕಂಡ ಮುರಣಿ ನಿಖಲ್ ತೂದಿಪ್ಪಾರ್ ತಾಳಿ ಕಟ್ಟುವಾಗ ತಡೆದ ವಧು I ತಾಳಿ ಕಟ್ಟನಾಗ ಆಳ್ಪಂಡಾಳು ಏನಿಲ್ಲ ಏನಿಲ್ಲ ನನ್ನ ನಿನ್ನ ನಡುವೆ ಏನಿಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ ಅವ ಅಲ್ಲಿ ಕ್ಯಾಟ್ರಿಂಗ್ನ ಹತ್ರ ಇದ್ದಾನಲ್ಲ ಅಂತ ಬಳಿತೀನಿ.